ಬಡಿಗಿಂಚುಲ ಮಾಧವ, ವೆಲ್ಕಮ್ ಟು ಮೈ ಲೈವ್. ಮಾಧವ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಒನ್ ಲೈಕ್, ಥ್ಯಾಂಕ್ ಯು ಸೋ ಮಚ್. ಚಾನಲ್ ಇದೆಯಾ ಮಾಧವ್ ಅವರೇ? ಕಾಫಿ ಆಯ್ತಾ ಅಂತ ಕೇಳ್ತಿದ್ದೀರಾ? ಕಾಫಿ ಆಯ್ತು. ನಂಗೆ ನಿಮ್ ಭಾಷೆ ಬರುದಿಲ್ಲ ಮಾಧವ್ ಅವರೇ, ನಂಗೆ ಕನ್ನಡ ಮತ್ತೆ ತುಳು ಬರ್ತದೆ. ಜೋಗಿ ಮಂಜು ಮಂಡ್ಯ, ಫಸ್ಟ್ ಲೈಕ್ ಡನ್. ಥ್ಯಾಂಕ್ ಯು ಸೋ ಮಚ್ ಜೋಗಿ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ನಿಮ್ದು ಚಾನಲ್ ಉಂಟಾ ಜೋಗಿ ಅವರೇ? ನಮ್ಮ ಊರಿನಲ್ಲಿ ಚಾನಲ್ ಇಲ್ಲ ಮೇಡಮ್, ಇರೋದು ಕೆರೆ, ನದಿ, ಹೊಳೆ ಮಾತ್ರ ಇರೋದಂತ ಹೇಳ್ತಾ ಇದ್ದಾರೆ ಜೋಗಿ ಅವರು. ಹೌದಾ ಜೋಗಿ ಅವರೇ? ಕಾಫಿ ಆಯ್ತಾ ಜೋಗಿ ಅವರೇ? ಮಾಧವ್ ಅವರೇ, ನಿಮ್ದು ಕಾಫಿ ಆಯ್ತಾ? ಕಿರಣ್ ಕುಮಾರ್ ಹಿಂದೂ ಅವರು ಬಂದ್ರು. ರೋಲ್ ನಂಬರ್ 3, ಪ್ರೆಸೆಂಟ್ ಟೀಚರ್. ವೆಲ್ಕಮ್ ಟು ಮೈ ಲೈವ್ ಕಿರಣ್. ಬಕ್ಕ ಕಿರಣ್ ಎಂಚೊಲ್ಲಾರು? ಕಾಫಿ ಲಗೋನು ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ, ಓಕೆ ಓಕೆ. ಅಯ್ಯೋ ಮ್ಯೂಟ್ ಲೈವ್ ಅತ್ತು ಕಿರಣ್ ಪಾತೆನ ಕೇಳುಜಿ ಕಿರಣ್. ಕಿರಣ್ ಪಾತೆನ ಕೇಣ್ಜೆ. ಕಿರಣ್ ಬ್ರೋ ಪಾತೆನ ಕೇಳುಜಾ? ನಿಮ್ದು ಯಾವ ಊರು? ನಮ್ದು ಮಂಗಳೂರು ಜೋಗಿ ಅವರೇ, ಮಂಗಳೂರು ನಮ್ದು. ಲೈವ್ಗೆ ಹೇಗೆ ಬರುವುದು ಸ್ವಲ್ಪ ಹೇಳಿ. ಮೊದಲೆಲ್ಲ 50 ಸಬ್ಸ್ಕ್ರೈಬ್ ಆಗ್ಬೇಕಿತ್ತು ಜೋಗಿ ಅವರೇ. ಅದ್ ನಂತರ ಲೈವ್ ಸ್ಟ್ರೀಮ್ ಓಪನ್ ಆಗ್ತಿತ್ತು. ಈಗ ಈಗ 100 ಆಗ್ಬೇಕು ಕಾಣ್ಬೇಕು, 100 ಸಬ್ಸ್ಕ್ರೈಬರ್ ಆಗ್ಬೇಕು. ಅದ ನಂತರ ಓಪನ್ ಆಗ್ಬಹುದು ಲೈವ್ ಮಾಡುದಾದ್ರೆ. ಸಂಗೀತ ಸಿಸ್ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್. ನಿಮಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್. ಗುಡ್ ಈವ್ನಿಂಗ್ ಆ್ಯಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್. ಹ್ಯಾಪಿ ಯುವರ್ ಲೈಫ್. ಥ್ಯಾಂಕ್ ಯು ಕಿರಣ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಆದ್ರೆ ಯೋಗ ಬೇಡ. ಬಕ್ಕ ಕಿರಣ್, ಮಧ್ಯಾಹ್ನ ಒಣಸುಗ್ ದಾದ ಸ್ಪೆಷಲ್? ಜೋಗಿ ಅವರೇ, ಮಧ್ಯಾಹ್ನ ಊಟಕ್ಕೆ ಎಂತ ಸ್ಪೆಷಲ್ ನಿಮ್ಗೆ? 20 ಸಬ್ಗೆ ಇನ್ನು 19 ಬಾಕಿ ಇದೆ. ಸಬ್ ಆಗಿ ಮುಂದಿನ ವರ್ಷ ನಡೆಯಲಿರುವ IPL ಸಮಯದಲ್ಲಿ ರಿಟರ್ನ್ ಮಾಡುವೆ. ಹೌದಾ, ಓಕೆ ಓಕೆ ಜೋಗಿ ಅವರೇ. ನೀವು ಒಂದು ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ ಆಯ್ತಾ? ವಿಡಿಯೋಗೆ ಕಮೆಂಟ್ ಮಾಡಿ. ಆಗ ನಮ್ಗೆ ಈಗ ಮಾಡ್ಲಿಕ್ಕೆ ಆಗುದಿಲ್ಲ ಲೈವ್ ಅಲ್ಲಿ. ವಿಡಿಯೋಗೆ ಕಮೆಂಟ್ ಮಾಡಿ, ಮತ್ತೆ ಕಮೆಂಟ್ ನೋಡಿ ಕನೆಕ್ಟ್ ಆಗ್ತೇವೆ. ಮ್ಯೂಟ್ ಲೈವ್ಗೆ ಧಿಕ್ಕಾರ ಧಿಕ್ಕಾರ. ಕಿರಣ್ ಪಾತೇನ ಕೇನುಜಿ? ಮಾತಾಡಿದ ಕೇಳುದಿಲ್ವಾ ನಾನು? ಕಿರಣ್ ಕಿರಣ್ ಬ್ರೋ, ಮಲ್ಲಿಕಾ ಸಿಸ್ಟರ್ ಬಂದ್ರು. ಹಾಯ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಲ್ಲಿಕಾ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಮಲ್ಲಿಕಾ ಸಿಸ್, ಕಾಫಿ ಆಂಡೆ ಚಾ ಆಂಡೆ ದಾದ ಪರಿಯರ್ ದಾದ ತಿಂಡಾರ್ ಪನುಲಿಯಾ ಯಾನು ಬತ್ತೆ. ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಲಂಚ್ಗೆ ದಾದ ಮಲ್ತಿರ್ತಾರೆ, ದಾದ ಸ್ಪೆಷಲ್ ಮಲ್ದರಿ ನೀವು. ತಿಳಿಪುಂದಾಯ ಕಿರಣ್, ತಿಳಿಪು ನಂಚಿಂದ ಏನಾಗಿದೆ ಕಿರಣ್ ಅವರೇ? ದಾದಾಣಿ ಎಂಕುಲ್ಲ ತಿಳಿಪು ಪಲ್ಯವಂತೆ.
ಫ್ರೈಡ್ ರೈಸ್ ತಿಂದು ಔಟ್ಸೈಡ್ ತಿಂದು ಬರ್ತೀನಿ ಪನೊಂದುಲ್ಲೆರಾ ಬಾರಿ ಶೋಕದ ತಿನ್ನರತೆ ಫ್ರೈಡ್ ರೈಸ್. ನೀಲಿ ಬಣ್ಣದ ಅಕ್ಷರ ಬರಲು ಏನು ಮಾಡಬೇಕು ಮೇಡಮ್? ವಿಡಿಯೋ ಮಾಡಬೇಕಾ? ನೀಲಿ ಬಣ್ಣದ ನೀಲಿ ಬಣ್ಣ ಕೊಡ್ಬೇಕಲ್ಲ. ಚಾನಲ್ ಇದ್ರೆ ಕೊಡ್ತೇನೆ. ಹಾಗೆ ಚಾನಲ್ ಉಂಟಾ? ನೀವು ಬೇರೆಯವರಿಗೆ ಸಬ್ ಮಾಡುದಾದ್ರೆ ಕೊಡ್ತೇನೆ ನೀಲಿ. ಸತೀಶ್ ರಾಮಾಚಾರಿ ಯಶ್ ಅಭಿಮಾನಿ ನಮಸ್ಕಾರ ಕನ್ನಡಿಗರೇ ಅಂತ ಹೇಳ್ತಾ ಬರ್ತಾ ಇದ್ದಾರೆ ಸತೀಶ್ ಅವರು. ನಮಸ್ಕಾರ ಸತೀಶ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಚಿಕನ್ ಲಾಲಿಪಾಪ್ಲ ಜ್ಯೂಸ್ಲ ಚಿಕನ್ ಲಾಲಿಪಾಪ್ಲ ಜ್ಯೂಸ್ಲ ಮಲ್ಲಿಕ ಸಿಸಿ ಎಂಕ್ ಪೂರ ಆಸೆ ಪುಟ್ಟವೊಂದುಲ್ಲ ರೀ ಸೋಮವಾರ ತೆಂಕ ಐಕ ಆಸೆ ಪುಟ್ಟವನತೆ ಪೂರ. ಮ್ಯೂಟ್ ಲೈವ್ಗೆ ಧಿಕ್ಕಾರ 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 ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು. ನಾನು ಮ್ಯೂಟ್ ಲೈವ್ ಮಾಡಿಲ್ಲ ಇವತ್ತು. ಮ್ಯೂಟ್ ಲೈವ್ ಅಲ್ಲ ಅಲ್ಲ ಅಲ್ಲ. ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ಊರಿನಲ್ಲಿ ಚಾನಲ್ ಇಲ್ಲ ಮೇಡಮ್, ಇರೋದು ಕೆರೆ ನದಿ ಹೊಳೆ ಮಾತ್ರ. ಇದೊಂದು ಡೈಲಾಗ್ ಸೂಪರ್ ಜೋಗಿ ಅವರೇ. ಸಂಗೀತ ಸಿಸಿಯನ್ನ ವಿಡಿಯೋ ತುಲೆ ಮಲಿಕ ಸಿಸ್ ತೂಪೇವೆ 2 ದಿನ ದಿಂಚ ಪುರ್ಸತಿತ್ತಜಿ ತೂಪೇವೆ ಎಲ್ಲೆಡ್ ದಿಂಚ ತೂಪೆ ದಾದ ಪಂಡ ಮದಿ ಮೆತ್ತನತೆ ಅಂಚ ಐತ ವಿಸಿಟ್ ಇತ್ತೆ ಎಲ್ಲೆಡ್ ದಿಂಚ ವಿಡಿಯೋ ತೂಪೇವೆ. ಹಸ್ಬೆಂಡ್ ನ ಬರ್ಡೇನಾ? ಓ ಹ್ಯಾಪಿ ಬರ್ತ್ಡೇ ಅಣ್ಣ. ಎನ್ನಲೆ ಕೊಡು ವಿಶ್ ಮಲ್ಪ್ಲೇವೆ ಅಣ್ಣಗು ಹ್ಯಾಪಿ ಬರ್ತ್ಡೇ ಪನ್ಲೆ ಅವೇ ಎಂಗ್ಲೇ ಪೂರ ಪಾರ್ಟಿ ಉಂಡ ಮಲ್ಲಿಕಾ ಸಿಸ್. ಸತೀಶ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಥ್ಯಾಂಕ್ ಯು. RCB ಅಂತ ಹೇಳ್ತಾ ಇದ್ದಾರೆ ಸತೀಶ್ ಅವರು. ಥ್ಯಾಂಕ್ ಯು. ಚಾನಲ್ ಇದೆಯಾ ಸತೀಶ್ ಅವರೇ? ಹಸ್ಬೆಂಡ್ ಪಾರ್ಟಿ ರೇ ಕೊಡ್ ನೀರ್ ಎಂಗ್ಲೇ ಪಾರ್ಟಿ ಕೊರ್ಲೆ ಮಲ್ಲಿಕಾ ಸಿಸ್. ಸಂಗೀತಕ್ಕ ಏನ್ ಸಂಗೀತ ಅಕ್ಕ ಎಂಚ ಉಳ್ಳಾರು, ದುಬೈ ಮಲ್ಲಿಕ್ ಅಕ್ಕ ಎಂಚ ಉಳ್ಳಾರು, ಹಿಂದುತ್ವದ ಭದ್ರಕೋಟೆ ಎಂಚ ಉಳ್ಳಾರು ಪೂರ ಚಾಪರಿಯರ ದಾದ ತಿಂಡಿ ಕಡ್ಲೆನೆ ಬೊಕ್ಕ ಮಾತೆರ್ಗ್ಲ ದಾದೆ ವನಸ್ ಸ್ಪೆಷಲ್ ಮಾತೆರ್ಲ ಎಡ್ಡೆಡಿ ಇಪ್ಪುಡು ಬೊಕ್ಕ ಬರ್ಸ ಉಂಡ. ಅಯ್ಯೋ ದೇವ್ರ ಏನು ಮಲ್ಲ ಕ್ವಶನ್ ಕೊಡ್ತೀನಿ ರಂಜಿತ್. ಅವಳು SSLC ಇಂಚ ಪೊರ ಏರ್ ಮಾರ್ರೆ ಈತ್ ಮಲ್ಲ ಕ್ವಶನ್ ಪೊರನೆ ಕೊಡ್ತೀನಿ ಪೂರ. ಲೈಕ್ ಕೊರಿ ಅಕ್ಕ, ಥ್ಯಾಂಕ್ ಯು. ಬಲೆ ದುಬೈಗ್ ದುಬೈಗ್ ಬರ್ಕ ಅದೃಷ್ಟ ಎತ್ತನ ಖಂಡಿತ ಬರ್ಕ. ಜೋಗಿ ಅವರು ಬಾಯ್ ಅಂತ ಹೇಳ್ತಿದ್ರೆ ಬಾಯ್ ಜೋಗಿ ಅವರೇ, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಹೌದು ಚೆನ್ನಾಗಿ ಇದೆ ಉಂಟು, RCB ಚಾನಲ್ ಇದೆ. ಹೌದಾ? ಓಕೆ. ರಂಜಿತ್ ಸತೀಶ್ ಆರ್ನ ಚಾನಲ್ ಉಂಡೆ ಮಲ್ಲಿಕಾ ಸಿಸ್ ಚಾನಲ್ ಉಂಡ ಆರ್ನ ಸತೀಶ್ ರಾಮಚಾರಿ ಯಶ್ ಅಭಿಮಾನಿ ಅರೆ ಕೊಂಚ ಕೊರೋಡತ್ತೆ ನೀಲಿ ಅಂಗಿ ಕೊರೋಡ ಪುನರೇಗಿತ್ತೆ. ಮಲ್ಲಿಕಾ ಸಿಸ್ ರಂಜಿತ್ ಅನ್ನ ಪನೊಂದುಲ್ಲೇರು ಹುಷಾರುಲ್ಲಾರೆ ಕೆಲವೊಂದುಲ್ಲೇರು. ಜೋಗಿ ಅವರು ಎಂತ ಕಣ್ಣು ಮುಚ್ಚಲೆ ಆಡ್ತಾ ಇದ್ದಾರೆ. ಜೋಗಿ ಅವರೆಲ್ಲ ವಿಶ್ವವನ್ನು ತೋರಿಸ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, ಥ್ಯಾಂಕ್ ಯು. ಮಲ್ಲಿಕಾ ಸಿಸ್ ಬೊಕ್ಕ ರಂಜಿತ್ ಹೇಳ್ತದಲ್ಲೇರು ಕಿರಣ್ ಉಳ್ಳೇರು ಪೂರ ಉಳ್ಳೇರು. ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ, ಆ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಆಯ್ತು ಎಲ್ಲರೂ. ಜೈ RCB. ಇನ್ನೊಂದು ಕಮೆಂಟ್ ಹಾಕಿ ಸತೀಶ್ ಅವರೇ. ಮಲ್ಲಿಕಾ ಅಕ್ಕ ಈನ ಬತ್ತುಂಡ ಆನ್ಸರ್ ಬೊಕ್ಕದ ಏರ್ ಆನ್ಸರ್ ಮಲ್ಪುನು ఇప్పుడు ಡೈಜಿ ವರ್ಲ್ಡ್ ವನದಲ್ಲೇರು. ಸತೀಶ್ ಅವರೇ ಬ್ಲೂ ಅಂಗಿ ಬಂದಿದ್ಯಾ ನೋಡಿ ಅಂತೆ. ಬಂದಿದೆಯಲ್ಲ ಉಂಡಿ. ಇಷ್ಟು ಹೊತ್ತು ಮಾಡಿದ್ದು ಫನ್, ಆಲ್ರೆಡಿ 59K ಸಬ್ ಡನ್. ಓ ಮೈ ಗಾಡ್, ಅಷ್ಟು ಸಬ್ ಉಂಟು ನಿಮ್ಮ ಹತ್ರ? ಒಂದು ಸ್ವಲ್ಪ ಕೊಟ್ಬಿಡಿ ನಮ್ಗೆ ಕೂಡ. ಹೌದಾ ಚಾನಲ್ ಇದೆಯಾ? ನೀಲಿ ಅಂಗಿ ಬೇಕಾ ಜೋಗಿ ಅವರೇ? ಬೆಂಗಳೂರಿನ ಬಾಗಿಲಿದ್ದು ರಾಜಧಾನಿ ಹೃದಯವಿದು ಮೆಜೆಸ್ಟಿಕ್ ಅಂತ ಹೇಳ್ತಾ ಇದ್ದಾರೆ ಸತೀಶ್ ಅವರು. ರಂಜಿತ್ ಎಲ್ತೊಂದುಲ್ಲೇರು ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಯಾನ್ ಆರಾಮ್ ಈರ್ ಎಂಚ ಉಳ್ಳಾರು ಚಾ ಪರ್ಪುಜಿ ಈರ್ ಪರಿಯರ ದಾದ ತಿಂಡಿ ಈರೇಗ ಪಂದ್ ಕೇನೊಂದುಲ್ಲೇರು. ಮಲ್ಲಿಕಾ ಸಿಸ್
ಉನ್ನಾಳಲಾವುಲಿ ಮಲ್ಲಿಕಾ ಸಿಸ್ಸೀರ್ನ ಕ್ವಶನ್ ರಂಜಿತ್ ಒಂಜಿ ಈತು ಮಲ್ಲ 5 ಪುಟದಲ್ಲಿ ಬರೆಯರಿ ಪನ್ಪುಜೇರಿ ಅಂಚ ಬರೆದು ಕಣಪುಡ್ದೇರ್ ಸಂಗೀತಕ್ಕ ಈರಳ ಆನ್ಸರ್ ಬೈದು ಜಾನ ಯಾನ್ ಚಾಪರಿಯೇ ಮಧ್ಯಾಹ್ನ ಮನಸ್ಸುನಿಯೇ ಬಕ್ಕ ನನ್ ರಾತ್ರಿ ನನ ಮನಸ್ಸು ನೋಡು ಪಕ್ಕದಾದ ಬಂಡಾರೀರು ಬಕ್ಕ ಎಂಕುಲು ಪೂರ ಸೌಖ್ಯವಲ್ಲ. ಬೆಂಗಳೂರು ಕರ್ನಾಟಕದ ರಾಜ್ಯದ ನಾವು ಪಕ್ಕ ಯಶ್ ಅಭಿಮಾನಿ ಅಂತ ಹೇಳ್ತಾ ಇದ್ದಾರೆ ಸತೀಶ್ ಅವರು. ಚಾನಲ್ ಚಾನಲ್ ಅಂತ ನೆಗಡ್ತಾ ಇದ್ದಾರೆ, ಏನಾಯ್ತು ಜೋಗಿ ಅವರೇ? ನನ್ನ ಒಂಜಿ ಆನ್ಸರ್ ಬಾಕಿ ಉಂಡಿ ಓಯೇ ಕ್ವಶನ್ ಬರ್ಲಿ ರಂಜಿತ್ ಅವರೇ. ಅಯ್ಯೋ ಕಾಲುವೆ ಅಂತ ಹೇಳ್ತಾ ಇದ್ದಾರೆ, ನಗಡ್ತಾ ಇದ್ದಾರೆ ಜೋಗಿ ಅವರು. ಜೈ RCB ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ದುಬೈ. ನೀಲಿ ಬೇಕಾ ಜೋಗಿ ಅವರೇ? ಮಲ್ಲಿಕಾ ದುಬೈ ಪರನುಳ್ಳೇರು ರಂಜಿತ್ ಈರ್ನಾಡಿ ಚಾ. ಜೋಗಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಜೋಗಿ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಜೋಗಿ ಅವರು ಎಲ್ಲರಿಗೂ ಸಪೋರ್ಟ್ ಮಾಡಿ ಆಯ್ತಾ. ಜೋಗಿ ಅವರೇ ನಂದು ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಆಯ್ತಾ. ಬೇಡ ಅಂತ ಹೇಳಿದ್ರೆ ಬೇಡವಾ? ಓಕೆ ಓಕೆ, ಬೇಡದೆ ತೆಗಿತೇನೆ ಆಯ್ತಾ. ರಂಜಿತ್ ವಿಡಿಯೋ ತೂಲೆ ಎನ್ನ ಎಂಕ್ಲೆ ನಾ ವಿಡಿಯೋಗೂ ಸಪೋರ್ಟ್ ಮಾಡ್ಲ ಅಂದ್ ರಂಜಿತ್ ವಿಡಿಯೋ ತೂಲೆ. ವಿಡಿಯೋ ನೋಡುದಿಲ್ಲ ನೀವು? ವಿಡಿಯೋ ನೋಡಿ ಕಮೆಂಟ್ ಹಾಕಿ ಅಕ್ಕ ಯಾನ್ ಚೂರು ಬಾರಿ ಸಖಿ ಹೋಗುವ ರಾಸ ಕ್ರೀಡೆ ಆಡುವ ಒಂಜಿ ಸಾಂಗ್ ಕೇಂದು ಬರ್ಪೇವೆ. ಓಕೆ ಓಕೆ ಕೇಂದು ಬಲ್ಲೆ ಯಾನ್ಲ ಪಂತುವೆ ಸಾಂಗ್ ಅಣೆ ಅನ್ನ ರಾಗೆಡ್ಡೆ ಜತೆ ನಾವು ಹೆಂಗೆ RCB ಗೋಸ್ಕರ ಜೀವ ಬೇಕಾದ್ರೆ ಬಿಡ್ತೇವೆ ಅಂತ ಹೇಳ್ತಾ ಇದ್ದೆ. ಜೈ RCB ವಿನ್ ಆಗಿದೆ ಸತೀಶ್ ಅವರೇ. 18 ವರ್ಷಗಳ ತಪಸ್ಸಿನ ಫಲ ಮೊನ್ನೆ ಸಿಕ್ಕಿದೆ. RCB ವಿನ್ ಆಗಿದೆ. ಯಾಕಂದ್ರೆ ಕಾಪಿ ಪರಿಯಕ್ಕ ಜೈ RCB ಅಂತ ಹೇಳ್ತಾ ಇದ್ದಾರೆ. ಅಯ್ಯೋ ಕಮೆಂಟ್ ಕಮೆಂಟ್ ಹೇಗೆ ಮಾಡುವುದು? ಅದು ಈಗ ಮಾಡ್ತಾ ಇದ್ದೀರಲ್ಲ ಜೋಗಿ ಅವರೇ, ಹಾಗೆ ಕಮೆಂಟ್ ಮಾಡುದು. ಚಂದಾಗಿದೆ ಕಮೆಂಟ್ ಎಲ್ಲದು. ರಂಜಿತ್ ಅನ್ನ ವಿಡಿಯೋ ತೂಪು ಜರ್ ಮಲ್ಲ ಮಲ್ಲ ಬಡಾಯಿ ಲೈವ್ ವಿಡಿಯೋಲ ತೂಲೆ ಅನ್ನಂದು ರಂಜಿತ್ ಈರೊಂಜಿ ಅವೊಂಜಿ ಕೆಲಸ ಅನ್ಪುಡು ವಿಡಿಯೋ ತೂವೋಡೆಂಗಲ್ಲ ಪುರ ಒಂದೆಂಗ್ಲೆ ಐಟಾಂಡಲ ಒಂತ ಎಡ್ಡ ಅಂಡ ಈರ್ನ ದಯಟ್ ರಂಜಿತ್ ಈರ್ನ ದಯಟ್ ಅವ್ವಾಂಡಲ ಎಡ್ಡ ಅಂಡ ಅಂತೆ ವಿಡಿಯೋ ತೂಲೆ ರವೆ ಬಾರೆ ಸಖಿ ಕೇಂದ್ರ ಬರ್ಪೆ ಅಂತ ಪೋತೇರಿ ಆನೆ ಪಂತುವೆ. ಬಾರೆ ಸಖಿ ಗಂಟಲು ಸರಿ ಇಲ್ಲ, ಶೀತ ಆಗಿದೆ. ಬಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ. ಜೋಗಿ ಅಣ್ಣ ಎಂಚ ಉಲ್ಲರು ಕೇನೊಂದುಲ್ಲೇರು. ಜೋಗಿ ಅವರು ಹೇಗಿದ್ದೀರಾ ಅಂತ ಮಲ್ಲಿಕಾ ಅವರು ಕೇಳ್ತಾ ಇದ್ದಾರೆ. RCB ನಿಮ್ಮ ಮಂಗಳೂರಲ್ಲಿ ಹೇಗಿತ್ತು ಸಂಭ್ರಮ? ನಮ್ಮ ಮಂಗಳೂರಲ್ಲಿ ಎಂತ ಎಲ್ಲ ಸಿಡಿ ಮದ್ದುಗಳನ್ನು ಬಿಟ್ಟಿದ್ದಾರೆ ಮತ್ತು ರ್ಯಾಲಿ ಮಾಡಿದ್ದಾರೆ ಬೈಕಲ್ಲಿ. ವಿನ್ ಆದ ತಕ್ಷಣ ಗೌಜಿ ನಮ್ಗೆ ನಮ್ಮ ಊರಲ್ಲಿಯೇ ಗೌಜಿತ್ತು RCB ವಿನ್ ಆದದಕ್ಕೆ. ಅದು ಕೂಡ ವಿನ್ ಆದ ತಕ್ಷಣ ನಡುರಾತ್ರಿಯಲ್ಲಿ. ನಮ್ಮ ಮನ್ಸು ಒಳ್ಳೇದು ಮಾಡಿದ್ರೆ ದೇವರು ಸಾಕು. ಈ ಕಮೆಂಟ್ ಯಾಕೆ ಏನು ಹೇಳ್ತೀರಾ ಜನ? ಅದೌದು ಜೋಗಿ ಅವರೇ, ಅದೌದು. ಎಂಚ ಉಲ್ಲ ಅಂದ್ರೆ ಹೇಗೆ ಇದ್ದೀರಾ ಅಂತ. ಎಂಚ ಉಲ್ಲ ಅಂದ್ರೆ ನೀವು ಹೇಗಿದ್ದೀರಾ ಅಂತ. ಸತೀಶ್ ಅಣ್ಣ ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ನೋಡಿ, ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ವಿಡಿಯೋಗೆ ಕಮೆಂಟ್ ಮಾಡಿ, ಮತ್ತೆ ಅವ್ರು ನಿಮ್ಗೆ ರಿಟರ್ನ್ ಮಾಡ್ತಾರೆ, ಗಿಫ್ಟ್ ರಿಟರ್ನ್ ಮಾಡ್ತಾರೆ. ಸಪೋರ್ಟ್ ಮಾಡಿ ಒಬ್ಬರಿಗೊಬ್ಬರು. ಅವತ್ತು ಗೆದ್ದಿದ ರಾತ್ರಿ ನೀ ಕರ್ನಾಟಕವೇ ಸಂತೋಷ ಪಟ್ಟಿದೆ. ನಮ್ಮ ತಂಡಕ್ಕಿರೋ ಫ್ಯಾನ್ಸ್ ಫಾಲೋವರ್ಸ್ ಯಾವ ತಂಡಕ್ಕೂ ಇಲ್ಲ. ಜೈ RCB. ಅದು ನಿಜ ಅಲ್ವಾ ಸತೀಶ್ ಅವರೇ? ಅದು ನಿಜ. ರಂಜಿತ್ ಅನ್ನೆ ಮಲ್ಲ ಮಲ್ಲ ಬುಡ್ದು ಪೋಯಿನಿ ಅಂತ ಯಾರು ಅಲ್ಲಿ ಆರು ಪೋಯಿರು ಬಾರಿ ಸಖಿ ಪೊಗುವ ಪದ್ಯ ಕೇದು ಅರ್ಪೆ ಅದು ಪೋಯಿರು. ಅವು ಒಂಜಿ 15 ನಿಮಿಷದ ಪದ್ಯ ಉಂಡ. ನಾನು ಸಖತ್ ಸೂಪರ್ ಡೂಪರ್ ಆಗಿ ಇಲ್ಲ, ತಕ್ಕ ಮಟ್ಟಿಗೆ ಇದ್ದೇನೆ ಮಲ್ಲಿಕಾ ಅವರೇ ಅಂತ ಹೇಳ್ತಾ ಇದ್ದಾರೆ ಜೋಗಿ ಅವರು. ಓ ದೇವ.
ದೇವರು ವರವನ್ನು ಕೊಟ್ರೆ ನಾನಿನ್ನೆ ಕೋರುವೆ ಚೆಲುವೆ. ಹೌದು, ಅಷ್ಟಾದ್ರೂ ಇದ್ದೀರಾ ಅಲ್ವಾ, ಸಾಕು ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಎಂಚಿನ ಕ್ವಶನ್, ಎಂಚಿನ ಉತ್ತರ ಮಲ್ಲಿಕಾ ಸಿಸ್. ಒಳಿತು ಮಾಡು ಮನಸ, ನೀನಿರುವುದು 3 ದಿವಸ, ಉಸಿರು ಇರುವವರೆಗೂ ನಿನ್ನ ಹೆಸರು ಹೇಳುತ್ತಾರ. ಲೈವಿಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರ್ಬೇಡಿ, ಮೆಸೇಜ್ ಮಾಡಿ. ಅಂದ ಗಮ್ಮತ್ ಆಂಡ ಗಮ್ಮತ್ ಪೂರ ಆ ಗಮ್ಮತ್ ಇನ್ ತಮ್ಮನೆತ್ತನಿಗೆ ತಮ್ಮನ ಪೋಯಿಜಿ ಶಾಲೆ ಸ್ಟಾರ್ಟ್ ಆತ ನಿನ್ನೆ ಜೋಕ್ಲೆ ಶಾಲೆ ಸ್ಟಾರ್ಟ್ ಬನ್ನ ಲೇಟ್ ಆಪು ಅಂತ ಪೋಯಿಜಿ ರಡ್ಡರೆಗ್ ಬರ್ಪೇರು ಜೋಕುಲು ಇಲ್ಲಡೆ ಬರ್ಪೇರು ರಡ್ಡರೆಗ್ ಬನ್ನ ಆಡೆ ಪೋಂಡ ಇಂಕು ಬನ್ನ 4 ಗಂಟೆ ಅವು ಮುಲೆನ ಇಲ್ಲೇ ಮಗೆ ಉಲಿಪೆರೆ ಸ್ಟಾರ್ಟ್ ಮಲ್ಪೆ ಐಕೆ ಅಂಕುಲ್ ಪೋಯಿಜ ತಮ್ಮನ ಪೋಯಿಜ ಜಕೋಡೆ ಮದ್ಮೆ ಮುರಣಿ ಮೆಹಂದಿ ಪುರಾಣ್ ಓಕೆ ಬಾಯ್ ಮೇಡಮ್, ಜಸ್ಟ್ ಫನ್ ಮಾಡಿದ್ದು, ಬೇಜಾರಾಗಬೇಡಿ, ಮತ್ತೊಮ್ಮೆ ಸಿಗುವ. ಇಲ್ಲ ಜೋಗಿ ಅವರೇ, ಬೇಜಾರು ಯಾಕೆ? ಬೇಜಾರಿಲ್ಲ, ಚಾನಲ್ ಉಂಟಾ ನಿಮ್ದು? ನನಗೆ ನೋಡ್ಲಿಕ್ಕೆ ಆಗುದಿಲ್ಲ ಅಲ್ಲ ಈಗ, ಅದಕ್ಕೆ ನೀವು ಒಂದು ವಿಡಿಯೋಗೆ ಕಮೆಂಟ್ ಮಾಡಿಬಿಡಿ, ನಾವು ಕೂಡ ನೋಡ್ತೇವೆ ಚಾನಲ್ ಇದ್ರೆ. ಥ್ಯಾಂಕ್ ಯು ಸೋ ಮಚ್ ಜೋಗಿ ಅವರೇ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ, ಮೆಸೇಜ್ ಮಾಡಿದ್ದು, ಮತ್ತೆ ನಮ್ಮ ಜೊತೆ ಸ್ವಲ್ಪ ಹೊತ್ತು ಟೈಮ್ ಸ್ಪೆಂಡ್ ಮಾಡಿದ್ದು, ಥ್ಯಾಂಕ್ ಯು ಸೋ ಮಚ್ ಜೋಗಿ ಅವರೇ. ಹಾಗೆ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಲೈವ್ ಇಲ್ಲ, ನಾಳೆ ಬೆಳಿಗ್ಗೆ ಇಲ್ಲ, ನಾಳೆ ಸಂಜೆ ಆದರೆ ಲೈವ್ ಮಾಡ್ತೇನೆ. ಇಲ್ಲದಿದ್ದರೆ ನಂದು ಲೈವ್ದು ಟೈಮಿಂಗ್ಸ್ ಬೆಳಿಗ್ಗೆ 8 ಗಂಟೆಗೆ ಮತ್ತೆ ಸಾಯಂಕಾಲ 5 ಗಂಟೆಗೆ. ಬಂದು ಫ್ರೀ ಇದ್ದರೆ ಬಂದು ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್. 59,000 ಸಬ್ ಇದ್ದಾರೆ. ಮತ್ತೆ ಇನ್ನೊಂದು ಐಡಿ ಮೋನೋ ಆಗಿದೆ. ಹೌದಾ, ಕಂಗ್ರ್ಯಾಚುಲೇಷನ್ ಮೋನೋ ಆದ ಐಡಿಗೆ. ನಿಮಗೆ ಕೂಡ ಕಂಗ್ರ್ಯಾಚುಲೇಷನ್. ಮೋನೋ ಆಗಿದೆ ಅಲ್ಲ ಚಾನಲ್, ಹಾಗೆ ನಮಗೆ ಕೂಡ ಸಪೋರ್ಟ್ ಮಾಡಿ, ನಮ್ದು ಕೂಡ ಬೇಗ ಮೋನೋ ಆಗಲಿ ಚಾನಲ್ ಅಂತ ಒಂದು ಧೈರ್ಯ ತುಂಬಿ ನಮಗೆ ಕೂಡ ಸಪೋರ್ಟ್ ಮಾಡಿ, ಆಯ್ತಾ ಜೋಗಿ ಅವರೇ? ಧನ್ಯವಾದಗಳು ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಜೋಗಿ ಅವರೇ, ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಮತ್ತೆ ಮಲ್ಲಿಕಾ ಸಿಸ್ಗೆ ನನಗೆಲ್ಲ ಸಬ್ಬಾಗಿ ನಿಮ್ದು ಸಪೋರ್ಟ್ ಬೇಕು ನಮ್ಗೆಲ್ಲ. ಮೋನೋ ಚಾನಲ್ ಅಲ್ಲ ನಿಮ್ದು, ನಮ್ಗೆ ಸ್ವಲ್ಪ ಗೈಡ್ ಮಾಡಿ ಹೇಗೆಲ್ಲ ವಿಡಿಯೋ ಮಾಡ್ಬೋದಂತೆಲ್ಲ. ನಾವೆಲ್ಲ ವಿಡಿಯೋ ಎಲ್ಲ ಸ್ವಲ್ಪ ಹೀಗೆ ಮಾಡ್ತಾ ಇದ್ದೇವೆ, ಗೊತ್ತಿದ್ದಷ್ಟು ಮಾಡ್ತಾ ಇದ್ದೇವೆ. ವಿಡಿಯೋ ನೋಡಿ ಯಾವ್ದು ಸರಿ ಇಲ್ಲ ಕಮೆಂಟ್ ಮೂಲಕ ತಿಳಿಸಿ, ಆಯ್ತಾ ಜೋಗಿ ಅವರೇ? ನೀವು ಸೀನಿಯರ್ ಅಲ್ಲ ಈಗ ನಮ್ಗೆ. ಕಂಗಳು ವಂದನೆ ಹೇಳಿದೆ, ಹೃದಯವು ತುಂಬಿ ಹಾಡಿದೆ, ಆಡದೆ ಉಳಿದಿಹ ಮಾತು ನೂರಿದೆ, ಕಂಗಳು ವಂದನೆ ಹೇಳಿದೆ. 59K ಸಬ್ಸ್ಕ್ರೈಬರ್ ಉಂಡು. ಆರ್ನೆಟ್ ಮೋನೋ ಆತಜಿ ಅತ್ತೆ ಜಾಯಿನ್ ತೋಜುಜಿ ಅವು ಕುಡಂಜಿ ಚಾನಲ್ಗೆ ಮಲ್ಲಿಕಾ ಸಿಸ್ 59K ನೆಟ್ಗೆ ಕುಡಂಜಿ ಚಾನಲ್ ಮೋನೋ ಆತನ್ಗೆ ಕುಡಂಜಿ ಐಡಿ ಉಂಡಿಗೆ ಅಂಚ ಪನ್ನೀರಾರ್ 59K ಐಲೆಕ್ ಕೂಡ ಎನ್ನ ಪ್ರಕಾರ ಅದು ಕುಡಂಜಿ ಚಾನಲ್ ಮೋನು ಅಂದ ಪನ್ನೊಂದು ನಂದಲ್ಲ ಯಾರು ಕಮೆಂಟ್ ಪಾಡ್ದಿನಲ್ಲಿ ಇನ್ನೊಂದು ಐಡಿ ಮೋನೋ ಆಗಿದೆ ಅಂತ ಎಡ್ಡತಿ ಮಲ್ಲಿಕಾ ಸಿಸ್ ಇರ್ನ ಲೈವ್ 8 ಗಂಟೆಗೆ 7 ಗಂಟೆಗಾ 7 ಗಂಟೆಗೆ ಲೈವ್
ಶಾರ್ಟ್ ವಿಡಿಯೋ ಮಾತ್ರ 59K ಅಂದೆ. ಅವೇ ಅವು ದುಂಬುದವಲ್ಲ ವಿಡಿಯೋ ಪೂರ ಉಂಡು ತೋಜೋಡಿ ಮೋನ ಆತಿರ ಚಾನಲ್ ಐಟ್ ವಿಡಿಯೋ ಒಂದುಲ ಶಾರ್ಟ್ ಉಂಡು ತೋಜೋಡು ನೆಟ್ ಒಂದು ಖಾಲಿ ನೆಟ್ ಶಾರ್ಟ್ ವಿಡಿಯೋ ತೋಜೋಡು ಖಾಲಿ ಬೈಯಾಗ್ 7 ಗಂಟೆಗತೆ ಅತ್ತ ಐಟ್ ಬೇಗ ಉಂಡ ಕೋಡೆ ಪೂರ ಪುರ್ಸೊತ್ತಿಜಿ ಕೋಡೆ ಬನ್ನನೆ ಲೇಟ್ ಆತುಂಡು ಐನರೆ 6 ಗಂಟೆ ಬತ್ತುದು ದಾಲ ತೀರೊಂದಿತ್ತುಜಿ ಬೊಕ ಜೋಕುಲ್ನ ಶಾಲೆದ ಪೂರ ರೆಡಿ ಮಲ್ಪರೆ ಇತ್ತದ ಕೋಡೆ ದಿಂಚ ಸ್ಟಾರ್ಟ್ ಆತ ಇನಿ ದಿಂಚ ಸ್ಟಾರ್ಟ್ ಆತ ಇಂಚ ಕೋಡೆ ಪೂರ ರೆಡಿ ಮಲ್ತಾನಾಗ ಮಸ್ತ್ ಪೊರ್ತಾತುಂಡು ನಿಕ್ಲೆಗ್ ನೈಟ್ ಎಂಕ್ ಬಯ್ಯ ಗಾ ಒಂದಂದನ್ ಅವಂದ್ ಇರೆ ಬಯ್ಯಗ್ ಬುರ್ನತಿ ಎಂಕ್ಲೆಗ್ ನೈಟ್ ಆಪುಂಡು ಅವಂದ್ ಬೊಕ್ಕ ವಿಶೇಷ ಪೂರ ಮಲ್ಲಿಕ ಸಿಸ್ ಊರುಗ್ ಬರ್ರೆಪ್ಪ ಬತ್ತ ಪೋಯಿನೆ ನಿಕುಲು ಊರುಗು ಮಲ್ಲಿಕ ಸಿಸ್ ಅವು ಟ್ರಾನ್ಸ್ಕ್ರಿಪ್ಟ್ ಉಂಡತೆ ಅವು ಎಂಚ ಆಡ್ ಮಲ್ಪುನಿ ಡಿಸ್ಕ್ರಿಪ್ಷನ್ಡ್ ಎಂಕ್ ಅವೊಂಜಿ ಗೊತ್ತಾಯಿಜಿ ಮಾತ್ರ ಸರಿ ಪನೊಡು ಪನೊಂದುಲ್ಲೆರ್ ಮಲ್ಲಿಕ ಸಿಸ್ ಸುಮಾ ಸಿಸ್ ಬೈದೆರ್ ಲೈವ್‌ಗ್ ಅವು ಐತೆ ಸಾಂಗ್ ಪೂರ ಪಾಡ್ಬತಿ ನಮ ಸಾಂಗ್ ಪೂರ ಪನ್ಪದೆ ಅವು ಟ್ರಾನ್ಸ್ಕ್ರಿಪ್ಟ್ ಉಂಡತೆ ಅವೆ ನಮ ಡಿಸ್ಕ್ರಿಪ್ಷನ್ ಆಡ್ ಮಲ್ಪೊಡತೆ ನಮ್ಮ ವಿಡಿಯೋದ ಅವೆ ಎಂಚ ಆಡ್ ಮಲ್ಪುನು ಯಾನ್ ಮಸ್ತ್ ಸರ್ಚ್ ಮಲ್ತೆ ಮಾರೆ ಎಂಕ್ ಓಲ್ ಆತ್ ಸರಿ ಕಟ್ರೆ ತಿಕ್ಕಿಜಿ ದಾದಂದೆ ಅರ್ಥ ಆಯ್ತು ಇತ್ತೆ ನಮ ಓಲ ಮ್ಯೂಸಿಕ್ ದ ಓಳ ಪದ್ಯ ಬನ್ಪತೆ ಅಪಗ ನಮ ಇತ್ತೆ ಒಂದೆಟ್ ಆಡ್ ಮಲ್ಪೊಡತೆ ಅವೆನ್ ಕಾಪಿ ಮಲ್ತದೆ ಆಡ್ ಮಲ್ತಂಡ ಕೆಲವೆರ್ನ ಒಂಜಿ ಬಾಕ್ಸ್ ಟೈಪ್ ಬರ್ಪುಣತೆ ಅವು ಮ್ಯೂಸಿಕ್ ದ ಐತ ಚಿತ್ರಲ ಅವುಲ ಎಂಕುಲು ಕಾಪಿ ಮಲ್ತಿಪೆಡಿಗೆ ಐತ ಖಾಲಿ ಉಂದೆ ಬರ್ಪಿನಿ ಅವು ಏರ್ ಪಂತೇರ್ ಐತ ಉಂದು ಮಾತ್ರ ಒವು ಪದ್ಯ ಅವು ಮಾತ್ರ ಬರ್ಪಿನಿ ಸಾಂಗುಲ ಮ್ಯೂಸಿಕ್ ಏರ್ ಪಂತೇರ್ ಎಂಕ್ ಗೊತ್ತಿಜ್ಜಿ ಸಿಸ್ ಅಂದೆ ಓಕೆ ಓಕೆ ಯಾನ ಮಸ್ತ್ ಸರ್ಚ್ ಮಲ್ತೆ ಎಂಕ್ ಒವ್ಲ ಸಮಗಟ್ಟ ಆಯ್ಜಿ ಉಂಡೈಟ್ ದಾದನ ಎಂಕ್ ಕೆಲವು ಉಂದಾಯ್ಜಿ ಅರ್ಥ ಆಯ್ಜಿ ಅವು ಬೊಕ ವಿಶೇಷ ಪೂರ ಊರಿಗೆ ಎಪ್ಪ ಬರ್ರೆ ಮಲ್ಲಿಕ ಸಿಸ್ ಅತ್ ಬತ್ ಪೋಯಿನ ಲೈವಿಗೆ ಬಂದವರು ಹೈಡಲ್ಲಿ ಇರ್ಬೇಡಿ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಹಾ ಫೆಬ್ರವರಿ ಪೋದು ಮಾರ್ಚ್ಡ್ ಬತ್ತಿನ ಹಾ ನನ್ನ ನೆಕ್ಸ್ಟ್ ಇಯರಾ ಏತ್ ವರ್ಷ ಅಂಡೀರ್ ಪೋದು ಅವ್ಲು ತೂವೋಡು ಯಾಪ ಪಂದಿಜ್ಜಿ ಮಸ್ತ್ ವರ್ಷ ಅಂಡೆ ಪೋದು ಮತ್ತೆ ಇಂಕ್ ರಿಸಲ್ಟ್ ಯಾವ್ದು ಪೋಯಿನ ರೀಸೆಂಟ್ ಆದ್ ಪೋಯಿನ ಇಂಚೊಗ್ ಪೋಯಿನ ಸುಮಾ ಸಿಸ್ ಬರ್ತೀರ ಹಾಯ್ ಸುಮಾ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ದುಬೈ ಯಾನ್ ಪೋದು ಆಗಸ್ಟ್ ಪೋಯಿನ ಅಂದೆ ಸುಮಕ್ಕ ಪನೊಂದುಲ್ಲೆ ಮಲ್ಲಿಕ ಸಿಸ್ ದಾದ ಡಿಸ್ಕಸ್ ಆಪುಂಡು ಡಿಸ್ಕಸ್ ದಾಲೆಜಿ ಸುಮಾ ಸಿಸ್ ಆರ್ ಏಪ ಪೋಯಿನಿ ಊರುಗೆ ಏಪ ಬರ್ರೆ ಕೇನೊಂದುಲ್ಲೆ ಅನಿ ಆಂಡೆ ಇರ್ನ ಶಾಲೆ ಆಂಡ ಸುಮಾ ಸಿಸ್ ಲಾಂಗ್ ವೀಡಿಯೋಸ್ ತೂಲೆ ಪನೊಂದುಲ್ಲೆರ್ ನೇರ್ನ ಮಲ್ಲಿಕ ಸಿಸ್ನ ವೀಡಿಯೋ ತೂವರೆ ಬಾಕಿ ಉಂಡು ಎಂಕ್ ತೂಪೆ ಅವೆ ಮಲ್ಲಿಕ ಸಿಸ್ ಇನ್ ಇತ್ತೆ ರಾತ್ರಿ ಪೊರ್ಸುದಾಂಡ ರಾತ್ರಿ ತೂಪೆ ಇಜಿನೆಲ್ಲ ಕಾಂಡೆ ತೂಪೆ ಅವೆ ಮಲ್ಲಿಕಾ ಹಾಯ್ ಪನೊಂದುಲ್ಲೆರ್ ಆಂಡ್ ಪನೊಂದುಲ್ಲೆರ್ ಬಕ್ಕ ದಾದಿ ಕಜಿಪ್ಪುಂಡು ನನ ಬಯ್ಯಗ್ ಸುಮಾ ಸಿಸ್ಗ್ ಆವು ಪನೊಂದುಲ್ಲೆರ್
ఏప పాడిన వీడియో ఎక్కడ కేనందులు లేరు. ಏಪ ವಿಡಿಯೋ ಮಾಡ್ಲಿಕ್ಕೆ ಏರಿ ಯಾನ ಯಾನ ಕಡೆ ವಿಡಿಯೋ ಪಾಡಿ ಪಕ್ಕ ಮಲ್ಲಿಕಾ ಸಿಸ್ ಗೊತ್ತು ಜೇಪ ಪಾಡಿ ಏರು ಯಾನ್ ತೂತು ಜಾರ್ನ ವಿಡಿಯೋ ತೂಚಿಂಡ ಸಮ ನೆರ್ಪೆಗೆ ನೆರ್ವೆ ಅಯ್ಯೋ ನೆರ್ಪಿನ ಬೊರ್ಚಿ ಮಲ್ಲಿಕಾ ಸಿಸ್ ತೂಪ ತೂಪ ಹೆಂಗ ತೂಪತಿ ಜೀ ಗುಜ್ಜೆ ಕೋಡೆ ಪಾಡ್ದೆ ವಿಡಿಯೋ ಆರ್ ಎಂಕ್ ಕೋಡೆಲ್ ಇತ್ತಂತೆ ಪುರ್ಸೊತ್ತಾಯಿನಿ ನಾನು ಮಲ್ಲಿಕಾ ದುಬೈ తెలుతుందిలేరు అత్తు మల్లికా మనదులేరు ఇtte ఆరితే నెప్పిరితే వీడియో ತುಜಿರ ತೂಲೆ వీడియోల ತುತ್ತುಜಿ ಶಾರ್ಟ್ వీడియోల ತುತ್ತುಜಿ ದಾಲ ತುತ್ತುಜಿ ಅನ್ ಮೂಲ ಕೋಡೆ ರಡ್ಡು ದಿನ ತುತಿನೇ ಇಜ್ಜಿ ಎನ್ನಲ ಮಸ್ತ್ ಅಂತ ತೂವೆರೊಂಡಿ ಮಸ್ತ್ ಅಂತ ತೂವೆರೊಂಡು ಮೇರ್ನ ಲಾವಣ್ಯ ಸಿಸ್ನ ತೂವೆರೊಂಡು ಜಾನ್ವಿ ಸಿಸ್ನ ತೂವೆರೊಂಡು వీడియೋ ಬಕ್ಕ ಸುಮಾ ಸಿಸ್ ಪಾಡ್ದಾರ వీడియೋ ಎಂಕಲ ನೋಟಿಫಿಕೇಶನ್ ಬರ್ಪುಜ್ಜಿ ಎಂಕಲ ನೋಟಿಫಿಕೇಶನ್ ಬಾರಿ ಬಂಗಡ್ ಬರ್ತೀನಿ ಬಕ್ಕ ಇಂಚೆನೆ ನಮಕ್ ಕಮೆಂಟ್ ಪಾಡ್ದುಪ್ಪೆರೆ ದಪ್ಪಗ ತೂಪಿನಿ ಜಗ್ಗಣ್ಣನ వీడియೋ ತೂವೆರೊಂಡು ಪೂರ ಕೆಲವು ಜಂತುಂಡು వీడియೋ ತೂವೆರ ಪೂರ ಬಾಕಿ ಉಂಡು ಯಾನ್ ನಾಡು ನಾ ಪನ್ನೊಂದು ಉಲ್ಲೇರು ಮಲ್ಲಿಕಾ ಸಿಸ್ ಸೆಡ್ ಹಾಯ್ ಪನ್ನೊಂದುಲ್ಲೇರು ಬಾಳಪ್ಪ ಎನ್ ಹಾಯ್ ಅಂತ ಹಾಯ್ ಬಾಳಪ್ಪ ಅವರೇ ವೆಲ್ಕಮ್ ಟು ಮೈ ಲೈವ್ Malika says super from supporting Alidare. Thank you, Malika says. Thank you so much. Thank you, Malika says. Thank you. ಇತ್ತೆ ಏತು ಪೊರ್ತುಂಡು ಲೈವ್ ನನಂಜಿ ಅರ್ಧ ಗಂಟೆ ಸುಮ ಸಿಸ್ ಯಾನ್ ಲೇಟ್ ಇನಿ ಚಾಲ್ ಮಂತಿನೇ ಲೇಟ್ ಲೈವ್ ಲೇಟ್ ಎನ್ನ ವಿಡಿಯೋ ಎಡಿಟಿಂಗ್ ಆನಾಗ ಲೇಟ್ ಆನ್ ಅದಕ್ಕೆ ಚಾರ್ಜ್ ಖಾಲಿ ಆನ್ ಚಾರ್ಜ್ ಇದು ಇತ್ತ ಐದಕ್ಕ ಮಲ್ತೀನಿ ಇತ್ತೆ ಕಾಣೆ ಮಲ್ದಿಜಿ ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್ ಥ್ಯಾಂಕ್ ಯು ಅರ್ಧ ಗಂಟೆದಲ್ಲ ಎಂಡ್ ಮಲ್ಪೆ ಅರ್ಧ ಗಂಟೆ ಉಂಡು ಭಾರತ್ ಮಾತಾ ಕಿ ಜೈ ಪಣೊಂದುಲ್ಲೇರು ಸುಮಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸುಮಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಜಿ ಗುಜ್ಜೆದ ಕಜಿಪೆ ಸುಮಾ ಸಿಸ್ ಶೋಕಾಪಣತೆ ಜಿ ಗುಜ್ಜೆದ ಕಜಿಪು ದಾದ ಬೆರಕೆ ದಾಲೆಜ್ಜ ಖಾಲಿ ಜಿ ಗುಜ್ಜೆನ ಹಾ ಪನ್ನೊಂದುಲ್ಲೇರು ಲೈವಿಗೆ ಬಂದವರು ಹೈಡಲ್ಲಿರಬೇಡಿ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಮೆಸೇಜ್ ಮಾಡಿ ಸಪೋರ್ಟ್ ಮಾಡಿ ಟೊಮೆಟೊ ಪಾಡಿಯಾರ ಓಕೆ ಸೂಪರ್ ಪನ್ನೊಂದುಲ್ಲೇರು ಥ್ಯಾಂಕ್ ಯು ಬರ್ಸೊಂಡೆ ಸುಮಾ ಸಿಸ್ ಬರ್ಸೊಂಡ ನಿಕಲಂಚಿ ನೀ ಒಂದೆಂತ ಇತ್ತನು ಮಳೆ ಇಳೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ ರಮೆಯ ರಮಿಸಿ ಪ್ರೇಮಿಗಳ ಥ್ಯಾಂಕ್ ಯು ಸೋ ಮಚ್ ಮಲ್ಲಿಕಾ ಸಿಸ್ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಬಾ ನನ್ನ ಸಂಗೀತ ನಿನಗಾಗಿ ನನ್ನ ಸಂಗೀತ ಬಂದುಲ್ಲೇ ಸುಮಸ್ ಬಾ ನನ್ನ ಸಂಗೀತ ನಿನಗಾಗಿ ನನ್ನ ಸಂಗೀತ ಆತೆಲ್ಲ ಬರ್ತೀನಿ ಇಂಕ್ ಗೆಲ
ಇದು ಹೆಚ್ಚ ಚೂರ್ಲ ಬರ್ಪುಜಿ ಸಂಗೀತ ಯಾರು ರಂಜಿತ್ ಬತ್ತಿತ್ತೇರು ಸುಮಸಿಸ್ ಇತ್ತೆ ಬಾರಿ ಸಖಿ ಪದ್ಯಕ್ಕೆ ಎಂದು ಬರ್ಪೆದ್ದು ಪೋತಿನ ರಂಜಿತ್ ಇಚ್ಚೇರು ದದನ್ ಯಾನ್ ಇತ್ತೆ ಯಾನ್ ಲೈವ್ ಮಲ್ಪೆ ಮಲ್ಪ್ಲೆ ಸುಮಸಿಸ್ ಮಲ್ಪ್ಲೆ ಯಾನ್ ಒಂತೆ ಪಡ್ತಾನೆ ಎಂಡ್ ಮಲ್ಪೆ ಇರ್ ಮಲ್ಪ್ಲೆ ಚೂರು ಒಂಜಿ 10 35 10 15 ನಿಮಿಷ ಇರ್ ಸ್ಟಾರ್ಟ್ ಮಲ್ಪ್ಲೆ ಲೈವ್ ಅವೇ ಬೊಕ ಕತ್ತಲೆ ಆಪುನ ತೀರೆಗ್ ಸ್ಟಾರ್ಟ್ ಮಲ್ಪೆ ಯಾನ್ ಜನ ಪೋಯ್ ಬೊಕ ಯಾನ್ಲ ಪೋಪಿನಿ ಇಜ್ಜಿರ ಬಂದ್ ಮಲ್ಪೆ ಏರ್ಲ ಇಜ್ಜಿರ ಅಂತ ತೂಪೆ ಒಂಜಿ 10 ನಿಮಿಷ ತೂಪೆ ಏರ್ಲ ಇಜ್ಜಿರ ಬಂದ್ ಮಲ್ಪೆ ಇರ್ ಮಲ್ಪ್ಲೆ ಲೈವ್ ಇತ್ತೆ ಬೊಕ ಕತ್ತಲೆ ಆಪುನ ತೀರೆಗ್ ಮಲ್ಲಿಕನ ಸಾಂಗ್ వా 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 పనందులేదు మల్లిక సిస్ పోయేరా అది మల్లిక సిస్ ఉల్లారా ఈయన సాంగ్ వా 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 పనందులేరారు సోకాపునతే మల్లిక సిస్ సాంగ్ పన్య మల్లిక సిస్ బక అంశం కెట్టిలర్ ఆర్ పన్ పేరు బక ఏఎస్ ಚಾನಲ್ ಆರ್ಲ ಪನ್ ಪೇರು ಪದ್ಯ ಶೋಕಾಪುನು ಬಕ ಬೃಂದ ಸಿಸ್ ಪನ್ ಪೇರು ಕೆಲವು ಜನ ಪದ್ಯ ಅನ್ ಪೇರು ಬಕ ಡಿಸೋಜ ಸಿಸ್ಲ ಪನ್ ಪೇರು ಪದ್ಯ ಆರ್ನಲ ಶೋಕಾಪುನು ಈ ಸುಮಸಿಸ್ ನನ್ನ ಅಮ್ಮನ ಪದ್ಯನೇ ಮನ್ಕರ ಅಂದಿ ಅದೇ ಸುಮಸಿಸ್ ಯಾನ್ನೇ ಇಲ್ಲ ನನ್ನ ಪದ್ಯನೇ ಮಂತ್ರ ಸ್ಟಾರ್ಟ್ ಮಾಡ್ಬೇಕಲ್ಲ ಅಂತ ಮಕ್ಳಿಗೆ ಪೈಪೋಟಿ ಕೊರ್ಕನಮ್ಮ ಟಕ್ಕರ್ ಕೊರೋಡಕ್ಲಿ ಮಲ್ಲಿಕಾ ಸಿಸ್ ನಕ್ಲಿ ಮಲ್ಲಿಕಾ ಸಿಸ್ ಉಳ್ಳಾರಾ ಅನ್ನ ಮಾರೆ ಎನ್ನ ವಾಯ್ಸ್ ಕಕ್ಕೆ எனக்கு தெரியாது பட் என்ன வாய்ஸ் நோக்குண்டா என்ன வாய்ஸ் வச்சிரு ಹೊರ ಒಂಜಿ 4 ಲೈನ್ ಪಂಡ ಬೊಕ ವಾಯ್ಸ್ ಅಡಿಗೆ ಕುಲ್ಲುಂಡು ಗೊತ್ತಂಡೆ ರೆಡ್ ಲೈನ್ ಪೊನೋಲಿ ರೊಕ್ಕ ಬಾರಿ ಬೊಂಗೊಂಡು ಬೊಕ ರಾಗಲ ಬರ್ಪುಜಿ ರೆಡ್ ಲೈನ್ ದ ರಾಗ ಬರ್ಪುಡು ಬೊಕ ಕೂಡ ಬಾಕಿದ ಪ್ಯಾರದ ರಾಗ ಬರ್ಪುಜವು ನಗು ಎಂದಿದೆ ಮಂಜಿನ ಬಿನ್ ದಿನ ಕೊಂಚ ರೆಡ್ ಪಾಡಲೆ வீடியோ நம்மளோட போன்ல மாத்திர வீடியோ எடுத்து பாடுற அப்படின்னு ಲಾಗ್ ಮಲ್ಪೆರ ಆಪಿ ಇಜಿಂದ ಎಂಜಿನ ಮಲ್ಪು ನಾನೈತೆ ಮನೆಯಲ್ಲಿ ಫಂಕ್ಷನ್ ಒಪ್ಪನ್ ಅಂದು ಮಾರೆ ಎನ್ನ ವಾಯ್ಸ್ ಕಕ್ಕೆ ಪಣದುಲ್ಲೇರು ಲೈವ್ಗೆ ಬಂದವರ ಹೈಡಲ್ಲಿ ಇರ್ಬೇಡಿ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಮುರಣಿ ಪನೋಡು ಎನ್ ಬೊಕ್ಕ ಮಲ್ಲಿಕನ ಸಾಂಗ್ ಕೇಂದಿ ಎಂಕ್ ಬೊಕ್ಕಿ ಪಂದಾಂಡ್ ದಾನೆ ಒರ ಟ್ರೈ ಮಲ್ಪೊಡು ಸುಮಸಿಸ್ ಎಂಚ ಆಪುಂಡು ತೂವೋಡು ಕೆಲವರು ಕಮೆಂಟ್ ಪೂರ ಮಲ್ಪೆರತೇನು ತೂವೋಡು ವರ ಪಂದ್ ಭುವನ ಬೆಲ್ಲ ಅಚ್ಚರಿಗಳ ರಾಶಿ ಸುಮಸಿಸ್ ಈನ ಸುಮ ಹೆಚ್ಚು ಪಂಡದಾದೆವು ಆರ್ ಸೂಪರ್ ಪನ್ಪೆರ್ ಅಂದಂದ ಆರ್ ಸೂಪರ್ ಪನ್ಪೆರ್ ಅಂದ್ ಶೋಕ್ ಪನ್ಪೆರ್ ಮೇರು ಮಲ್ಲಿಕ ಸಿಸ್ ಪಕ್ಕೊಂಜಿ ಸೋನಿ ಉಲ್ಲೇರ್ ಆರ್ಲ ಸೋಕ್ ಪನ್ಪೇರ್ ಕೆಲವು ಜನ ಉಲ್ಲೇರ್ ಪದ್ಯ ಪನ್ಪಿನ ಕೃಷ್ಣನ ಪದ್ಯ ಕೇಂದೆ ಕೃಷ್ಣನಲ್ಲ ವಿಡಿಯೋ ತೂಪೆ ಕೃಷ್ಣನಲ್ಲ ಕೇಂದೆ ಆರ್ಲ ಪನ್ಪೇರ್ ಕೃಷ್ಣನೆಲ್ಲ ನೀನು ಒಂಥರ ಈ ಪ್ರೀತಿಯು ಈ ರೀತಿಯು ಶುರುವಾದ ನಂತರ ಎಚ್ ಪಂಡ ಗಂಡ ಹರಿಕೃಷ್ಣ ಬಂದ ಎಚ್ ಪಂಡ ಹಸ್ಬೆಂಡ್ ಅದೇ ಅವ ಎಚ್ ಹಸ್ಬೆಂಡ್ ಬರ್ಕೊಂಡು ಹರಿಕೃಷ್ಣ ಪುದರತೆ ಸುಮಾ ಹರಿಕೃಷ್ಣ ಶೋಕುಂಡಿಯ ಪುದರ್ ಸೂಪರ್ ತುಂತುರು ಅಲ್ಲಿ ನೀರ ಹಾಡು ಸುಮಸಿಸ್ ಲೈವ್ ಸ್ಟಾರ್ಟ್ ಮಾಡ್ಬಿಡ ಮಲ್ಪುಲಿ ಸುಮಸಿಸ್ ಬಕ ಕತ್ತಲೆ ಆಪುಣತೀರಿ ನಮ್ಮ ಯಾನ್ಲೆ ಇಲ್ಲ ಒಂಜಿ ಗಂಟೆ ಲೈವ್ ಮಲ್ಪುಣತೆ ಇಲ್ಲ 1 ಗಂಟೆ ಯಾನ್ಲ 1 ಗಂಟೆ
ಎನ್ನ ಲೀಲಾವತಿ ಪುದರ್ ಅಂದೆ ಇನ್ನ ಲೀಲಾವತಿಯ ಪುದರ್ ಶೋಕುಂಡಿ ಲೀಲಾವತಿ ಪುದರ್ ಬಕದಾಯಿ ಸುಮದೀನಿ ಇಷ್ಟೇಜ್ಜಿ ಲೀಲಾವತಿ ಪುದರ್ ಶೋಕುಂಡತೆ ಲೀಲಾವತಿ ಕೃಷ್ಣ ಲೀಲಾ ಹಾ ಸೂಪರ್ ಅದೇ ನನ್ನನ ಹರಿ ಕೃಷ್ಣ ಅತೆ ಕೃಷ್ಣ ಆಯ್ತಾ ಕೃಷ್ಣನೆತ್ತ ಲೀಲದೆತ್ತ ನಾನು ಕೃಷ್ಣ ಲೀಲಾ ವಾವ್ ಸೂಪರ್ ಕೂಡ ತೆಲಿ ಬರತ್ತೆ ತಂಗಡಿ ಬಯಟಿಗೆ ಪಾಡ್ನ ಅಂಚ ಅವು ಎನ್ನ ತಂಗಡಿ ವೈಟಿಗೆ ಪಾಡ್ನ ಅಂಚ ಅಂದೆ ವೈಟಿಗೆ ಪಾಡ್ನ ಆವು ಪುದರ್ ಇರೆನ್ ಲೆಪ್ಪುನಿತೆ ಸುಮಂದತ್ತೆ ಇಲ್ಲಡು ಪುರ ಲೆಪ್ಪುನೆಂಚ ಲೀಲ ಬಂದ ಇಲ್ಲಡು ಬಕೇರ್ ಬೇಲೆದವಲ್ ಪುರ ಪೋಪರತೆ ಅವು ಲೆಂಚೆ ಲೆಪ್ಪುನಿರೆನ್ ಗೆಂದಿನಿ ಅಪ್ಪ ಗೆಂದಿನಿ ಆರ್‌ಸಿಬಿ ಗೆಂದಿನ ಗೆಂದೆ ಗೆಂದೆ ಸಿಂಪಲ್ ಬಾಯ್ ಗೆಂದೆ ನಮ ಮುರಾಣಿ ಗೆಂದು ದಾತನ್ ಮಾರ್ರೆ ಮೇರಿ ಇನಿ ಬತ್ತದ ಗೆಂದಿನಿ ಒಂಡ ಆಪುಣ ಮುರಾಣಿ ಗೆಂದಿದ್ದು ಪಾರ್ಟಿ ಪುರ ಕೊಡ್ದಾತನ್ ಈರು ಓಲಾರು ರಂಜಿತ್ ಪಾರ್ಟಿ ಪುರ ಕೊಡ್ದಾತನ್ ಮಾತೆರೆಗ್ಲ ಆ ಕಂಡನಿ ಇಲ್ಲಡಿ ಎಂಕ್ಲೆಗ್ ಪುದರ್ ದೀಪೆರ ಅವು ಸುಮಾ ಕಂಡನಿ ಇಲ್ಲಡಿ ಬೇತೆ ಪುದರ್ ದೀಪೆರ ಅವಲಿ ಎರಡ್ ಪುದರ್ ನಿಕ್ಲೆಗ್ ಅತೆ ಎಂಕ್ಲೆಗ್ ಒಂಜಿ ಪುದರ್ ಮೋಡೆ ಪೋಂಡು ಸಿಂಪಲ್ ಬಾಯ್ ಪೋಂಡ ಸಿಂಪಲ್ ಬಾಯ್ ದಾಖಲೆಡ್ ಲೀಲಾವತಿ ಆ ಅಂಚ ಅಂಚೆ ಅಂಚೆಲಿ ಸುಮ್ಮನೆ ಲೆಪ್ಪುನತೆ ಅರೆನ್ ದಾದಾ ಬೋರ್ಡ್ ಇತ್ತನಲ್ಲ ಪಡಿ ಇರೆಗ್ದಾಯ ಈರು ಮನಿ ಬಂದ ಲೈವ್ ಮಲ್ಪಲೆ ಬೊಡ್ಡಿ ಎಂಚಿನ ಸಿಂಪಲ್ ಬೈ ಲೈವ್ ಪಾತೆರಂಜಿ ವಿಷಯ ದಿಕ್ಕೊಚ್ಚ ಅವು ನಮ ಕೊಂಜಿ ಏರ್ಲೆಜ್ಜಿರಿ ಅಲ್ಲ ಸುಮಸಿಸ್ಲ ಬಕ ದಾದ ಪಾತೆರ್ನು ಅಂಚ ಪಾತೆರ್ನಪ್ಪ ನಿಕುಲು ಏಪ ಏಪ ಬರ್ಪಿನಿ ಬಕ ಪಾತೆರ್ಚು ಸಿಂಪಲ್ ನಮಸ್ತೆ ಮನದಲ್ಲೇರು ಇತ್ತೆ ಕೂಡ ಜನ ಪಾತೆರು ಕೇಂದೀರ್ ಬರ್ತೀರದು ಸಿಂಪಲ್ ಮೊರಳಿ ಸುಮಾಸಿ 6-4 ಹಾಕದಿನಿ ಅದು ವಿನ್ ಆತೀನಿ ಮ್ಯಾಚ್ ಮೊರಳಿ ಪೋತಿನ ಸಿಂಪಲ್ ಬಾಯ್ ಕೊತ್ತಲಿಗೆ ಬತ್ತ ನೀನಿ ಬರ್ಪಿನಿ ಅತೆ ಊರ್ದ ಮಂಡೆ ಬೆಚ್ಚ ಇರೆಗ್ದಾಯೆ ಮನೊಂದುಲ್ಲೇರು ಗೀತಾ ಸಿಸ್ ಬಂದ್ರು ಹಾಯ್ ಗೀತಾ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ಗುಡ್ ಈವ್ನಿಂಗ್ ಗೀತಾ ಸಿಸ್ ಮತ್ತೆ ಹೇಗಿದ್ದೀರಾ ಗೀತಾ ಸಿಸ್ ಕಾಫಿ ಆಯ್ತಾ ನಿಮ್ದು ಸುದೆ ಅಂಚಿ ಲೀಲಾವತಿ ಸುದೆ ಇಂಚಿ ಸುಮಾ ಪನೊಂದುಲ್ಲೇರು ಸುದೆ ಅಂಚಿ ಲೀಲಾವತಿ ಇಂಚಿ ಸುಮಾ ಆ ತುಲೆ ಸಿಂಪಲ್ ಬಾಯ್ ಸುದೆ ಅಂಚಿ ಲೀಲಾವತಿ ಇಂಚಿಗೆ ಮತ್ತನ ಸುಮಗೆ ಏತ್ ಶೋಕತೆ ಅವರ್ ಯು ಸಿಸ್ ಫೈನ್ ಫೈನ್ ಗೀತಾ ಸಿಸ್ ಐ ಆಮ್ ಫೈನ್ ಕಾಫಿ ಆಯ್ತಾ ಸಿಸ್ ಅಂತ ಹೇಳ್ತಾರೆ ಕಾಫಿ ಆಗಿದೆ ಸಿಸ್ ನಿಮ್ದಾಯ್ತಾ ಲೈಕ್ ಡನ್ ಅಂತ ಹೇಳ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಗೀತಾ ಸಿಸ್ ಪೋಪೆ ಅವೇ ಪನದ ಆವು ಸುಮಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಲೈವ್ ಬತ್ತು ಸಪೋರ್ಟ್ ಮಂತಿನೇಕ್ ಬಕೆನ್ನ ಲೈವ್ ಎಂಡ್ ಅದು ಒಂತೆ ಪೊರ್ತಾಯ್ಕ ಬರ್ಪೆ ಪೋಪೆ ಪನ್ ಥ್ಯಾಂಕ್ ಯು ಸುಮಾ ಗೀತಾ ಸಿಸ್ ನೋ ಅಂತ ಹೇಳ್ತಾರೆ ಸುನೀಲ್ MSK ಹಾಯ್ ಅಂತ ಹೇಳ್ತಿದ್ರೆ ಹಾಯ್ ಸುನೀಲ್ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ಬೀಡಿದ ಚಕ್ಕರ್ ಇರೆ ಪುಗೆರೆ ಕೊರ್ನಾಗ ಪೊರ್ತಾಂಡ್ ಇದು ಬೀಡಿ ಕಾಪಿನ ಪೋದು ಬರ್ತೀನ ಸಿಂಪಲ್ ಬಾಯ್ ಸೂಪರ್ ಒಂದು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾನೊಂದಲ್ಲೇರು ಸುಮಾ ಸಿಸ್ ಸಿಂಪಲ್ ಬಾಯ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಸಿಂಪಲ್ ಬಾಯ್ ಕಾಫಿ ಆಯ್ತಂತ ಕೇಳ್ತಾ ಇದ್ದಾರೆ ಮಲ್ಲೆಜ್ಜಿ ಬತ್ತಿ ಜಂಡ ಓಕೆ ಅವೇ ಎಲ್ಲರಿದಿಂಚ ಬರ್ಪೆ ಇನಿ ಚೂರು ಪುರ್ಸೊತಿ ಜಿತ್ತ ಅಂತ ಚೂರು ಫ್ರೀ ಆಯ್ನಿ ಮದಿಮೆ ಕೊಂಚ ಪೋರೆತ್ತಿನತೆ ಮುರಂದಿಂಚ ಮದಿಮೆ ಮೆಹಂದಿ ಪುರ ಸಿಂಪಲ್ ಬಾಯ್ ಸುಮಾ ನಮಸ್ತೆ ಪನೊಂದುಲ್ಲೇರು ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದೆ ಥ್ಯಾಂಕ್ ಯು ಸಿಂಪಲ್ ಬಾಯ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸುಮಾ ಸಿಸ್ ನಮಸ್ತೆ ಮಾಡ್ತಾ ಇದ್ದಾರೆ ಗೀತಾ ಸಿಸ್ ಜೈ ಶ್ರೀರಾಮ್ ಅಂತ ಹೇಳ್ತಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಓಕೆ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಮತ್ತೆ ಎಂತ ಸ್ಪೆಷಲ್ ಲಂಚಿಗೆ
ಮಧ್ಯಾಹ್ನ ಮತ್ತೆ ಡಿನ್ನರ್ಗೆ ಎಂತ ಈಗ ಸ್ಪೆಷಲ್ ಮಾಡೋದು ಹೇಳಿ ನೋಡುವ. ಸಿಂಪಲ್ ಬಾಯ್ ಎಲ್ಲಿದ್ದೀರಾ? ಸಿಂಪಲ್ ಬಾಯ್ ರಂಜಿತ್ ಇಲ್ಲ, ರಂಜಿತ್ ಹೋಗಿದ್ದಾರೆ, ಎಲ್ಲಿ ಹೋಗಿದ್ದಾರೆ ಎಲ್ಲರೂ ಕೂಡ ಗೊತ್ತಿಲ್ಲ ನನ್ಗೆ. ಬಾರೆ ಸಖಿ ಪದ್ಯ ಇಷ್ಟರವರೆಗೆ ಇರ್ತದ? ಅದು 5 ನಿಮಿಷದ ಪದ್ಯ. ಬಾರೆ ಸಖಿ ಕೇಳಿ ಬರ್ತೇನೆ ಅಂತ ಹೋದವರು ಪತ್ತ ಇಲ್ಲ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಚಂದಿರನಿಲ್ಲದ ಸೊಮ ಆರು ಬಣ್ಣಗ ಪೊರ್ತ ವಾರ ಆನೆ ಲೆಕ್ಕ ತಯ್ಯತಕ ಮಲ್ತೊಂದು ಬಣ್ಣ ವೀರೇನ ಲೈವ್ ಎಂದಾದು ರಾತ್ರಿ ಮನಸಾದು ಜೆತ್ತುಪ್ಪ ಎಂಚಿನಿ ಸಿಂಪಲ್ ಬಾಯ್ ತಯ್ಯತಕ ಜಿಲ ಅದು ಒಂಜಿ ಪದ್ಯ ಬಟ್ರೆ ಜಿಯಾನ್ ಬಲೀಪುನೆ ಒಡೆ ಬುಟ ಬಲೀಪುವಾರ್ ಬಲೀಪ್ಲೆ ಬಕ್ಕ ಪಿರ ಬಲೆ ಅಜ್ಜೆನೆ ಅಂದು ಸುಮಸಿಸ್ ಯಾನ್ ತಯ್ಯತಕ ಬಂದ ಲೈವ್ ಮುಗಿದಿರುವಲ್ಲ ಸಾಧ್ಯ ಎಪ್ಪುವಾರು ಏತು ಸೋಪಡು ಸಿಂಪಲ್ ಪನ್ಪೆರ್ತುನೆ ಚಿಲ್ಮಿಲ್ ಸೀತಾ ಬಲಿಪೊಚ್ಚಿ ಸಿಂಪಲ್ ಬಲಿಪೊಚ್ಚಿ ಪಿರಬಲೆ ಇನಿ ಕೂಡ ಬರ್ಸ ಬೈದನ್ ಜಾರುಂಡವಳು ಬೆಳವಳದ ಮಡಿಲಲ್ಲಿ ಬಿರಲ್ ಕೊರೆ. ಥ್ಯಾಂಕ್ ಯು ಸಿಂಪಲ್ ಬೈ, ಥ್ಯಾಂಕ್ ಯು ಸೋ ಮಚ್. ಯಾರೇ ಕೂಗಾಡಲಿ ಊರೇ ಸುಮಾಸಿಸ್ ಲೈವ್ ಬರ್ತೀರಿ ಸುಮಾಸಿಸ್ ಲೈವ್ ಸ್ಟಾರ್ಟ್ ಆನ್ ಅರೆ ಬಕ ಪಾಪ ಕತ್ತಲೆ ಆಪುನು ಲೈವ್ ಇಂಚ ಮಲ್ತಜಿರಿತ್ತೆ ಮಲ್ತಜಿರ ಆರ್ಪಡ ಶಾಲೆ ಬತ್ ಮಲ್ಕೊಡತೆ ಅಂಚ ಇನಿ ಬರ್ಸ ಇಜ್ಜಿ ಎಂಗ್ಲೆಗೊಂತೆ ಪನಿ ಕುಡ್ಪುಣು ಕೊಂಟು ಪಾಡ್ರೆ ಬಿಡ್ಪುಜಿ ಅಂಚ ಆತನು ತಕ್ಕ ತಿಮಿ ದಂತದ ಬೊಂಬೆ ದಾದಿ ಚಾಪರಿ ಅಲ್ಲ ಸಿಂಪಲ್ ಬಾಯ್ ದಾದ ತಿನ್ನರೆ ಅರೆ ಪುರ್ಸೋತ್ ಇಜ್ಜಿ ಮಾರ್ರೆ ಲೈವ್ ಶುರು ಅಂತೀರ ಅಂದಿ ಯಾರು ಪಂಡೆರೆಂಡ್ ಲೈವ್ ಶುರು ಮಲ್ಪುವೆನ್ ಮಾನ್ಮನೆ ಮಲ್ಪುಲೆಂದು ಪಾಪ ಆರ್ಲ ಬೇಲೆ ಬಲ್ತು ಬರೋಡತಿ ಬೇಲೆ ಬನ್ನ 4 ಗಂಟೆ ಆಪುಂಡು ತೋಜೋಡು ಅದ ಕೊಂಚೂರು ಅಂಚಿ ಇಂಚಿ ಇಲ್ಲದ ಬೇಲೆನಾಗ ಆಪುಂಡು ಬಕೊಂಚೂರು ಎನ್ನ ಲೈವ್ ಬತ್ತೀರ್ ಅಂಚ ಆನಲ ಉಡಿತ ಜನ ಒಳ್ಳೆರ್ ಬರ್ಪೆರ್ ಅರೆಗೊಂತ ವಾಚ್ ಅವರನ್ನ ಆಪುಡತಿ ಮಲ್ತೇಡ ಅನೆಗೆ ಪುರ್ಸೊತಿಜ್ಜಿ ಮನೆ ಲೈವ್ ಶುರು ಮಲ್ತಾಂಡ ಅಂದ್ ಚಾಪರಿಯೇ ಪನೊಂದುಲ್ಲೇರ್ ದಾದ ತಿನ್ಯಾರ್ ಚಾಕ್ ಯಾನ್ ಒಂಜಿ 10 ನಿಮಿಷ ಎಂಡ್ ಮಲ್ತು ಲೈವ್ ಅಪ 1 ಗಂಟೆ ಆಪುಂಡು ಒಂದೆಂತ ತಿಕ್ಕಡೆಯ ಯಾನ್ ಲೇಟ್ ಸಿಂಪಲ್ ಬೈ ಲೈವ್ ಸ್ಟಾರ್ಟ್ ಮಲ್ಪನಾಗ ಅವರನ್ನ 4 ಸ್ಟಾರ್ಟ್ ಮಾಡಿ ಇನಿ 5 ಕರೀತೀನಿ ಚಾರ್ಜ್ ಇತ್ತಿಜಿ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಎನ್ನ ಲೈವ್ಗೆ ಏಲ ಬರ್ಪುಜಿ ಅಯ್ಯೋ ಈನ ಲೈವ್ ದ ನೋಟಿಫಿಕೇಶನ್ ಬರ್ಪುಜಿ ಸಿಂಪಲ್ ಬೈ ಹೌದಾ ಎಂಚ ಇರ್ ದಿನಾಲ ಇದು ಉಂಡೆ ಟೈಮ್ ದಿಲೆ ಎಂಗುಲಪ್ಪ ಬರ್ಪ ಅಪ್ಪ ನಾಡೋ ನಾಳಲ್ಲ ಬರ್ಪ ಲೈವ್ಗೆ ಈರ್ನ ಟೈಮಿಂಗ್ಸ್ ಸರಿ ಇದಿಲ್ಲ ಅಪ್ಪಗ ಬರ್ಪ ಇಜಿನ ಎಂಗ್ ನೋಟಿಫಿಕೇಶನ್ ಬರ್ಪುಜಿ ಈರ್ನ ಲೈವ್ ದ ಇರ್ ಮಲ್ತಂಗುನಲ್ಲ ದಿನಾಲ ಸಿಂಪಲ್ ಬಾಯ್ ಗೀತಾ ಲೈಫ್ ಸ್ಟೈಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದೆ ಥ್ಯಾಂಕ್ ಯು ಗೀತಾ ಸಿಸ್. ಪ್ರೀತಿ ಸಿಸ್ ಬಂದ್ರು ಲೈಕ್ ಡನ್ ಸಿಸ್ ಅಂತ ಹೇಳಿದ್ರೆ ಥ್ಯಾಂಕ್ ಯು ಪ್ರೀತಿ ಸಿಸ್. ದೋಸೆ ಬಟಾಟೆ ಅಮ್ಮಡೆ ಸಮೋಸ ತೆತ್ತು ತಿಂದೆ ಏತು ಬಗ್ಗೆ ತಿನ್ನಿ ದೋಸೆ ಬಟಾಟೆ ಅಂಬಡೆ ಸಮೋಸ ತೆತ್ತಿ ಆಜಿ ಬಗ್ಗೆ ತಿಂದಾರ ಬ್ರೇಡ್ ಟೀರ್ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್. ಸೌಖ್ಯನಾ? ಸೌಖ್ಯ ಪ್ರೀತಿ ಸಿಸ್, ಸೌಖ್ಯ. ಪ್ರೀತಿ ಸಿಸ್ಟರ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಸಿಂಪಲ್ ಅನ್ನ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ನಾಡೊಂದು ಬರ್ರೆ ನಿಕ್ಲೇನ್ ಇಲ್ಲ ಎಂಚಿದೆ ಸಿಂಪಲ್ ಬಾಯ್ ಎಂಗಲ್ ಪೆತ್ತ ಇಜ್ಜಿ ಅಜ್ಜಿಲ ನಾನೊಂದು ಪೆತ್ತ ಏರು ಪುರೋಣ್ ಗೀತಾ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಸಿಂಪಲ್ ಬಾಯ್ ಪ್ರೀತಿಯ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ಟರ್ ಅವರ್ಯು ಅಂತ ಕೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಪ್ರೀತಿ ಸಿಸ್ಟರ್ ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಯಾನು ಆನ್ ಸಿಸ್ ಮಸ್ತ್ ಬಿಸಿ. ಓಕೆ ಸಿಸ್ ನಾನು 10 ನಿಮಿಷ ಒಳ್ಳೆ ಪ್ರೀತಿ ಸಿಸ್. ಭುಜಂಗ ಶೆಟ್ಟಿಗಾರ್ ಅವರು ಬಂದ್ರು ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಭುಜಂಗ ಅವರೇ, ವೆಲ್ಕಮ್ ಟು ಮೈ ಲೈವ್.
ಪ್ರೀತಿ ಫೈನ್ ಗೀತಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಕಣ್ಣು ಪಾಡೋಡ್ಚಿ ಬೊಡ್ಡಿ ಯಾನೋಲ್ ಕಣ್ಣು ಪಾಡಿಯ ಸಿಂಪಲ್ ಬಾಯ ಅಂದಲ್ಲ ಕಣ್ಣು ಪಾಡ್ದು ಜಿ ದಾಯಿ ಕಣ್ಣು ಪಾಡಿ ಅಂದಾದ ದಾದ ಕ್ವಶನ್ ಕೇಳಿ ಅದು ಕಣ್ಣು ಅಂದಲ್ಲ ಕಣ್ಣು ಪಾಡು ಜಪ್ಪ. ಹಾಯ್ ಬರೋದಿಲ್ಲ ಭುಜಂಗ ಶೆಟ್ಟಿಗಾರ. ಹಾಯ್ ಭುಜಂಗ ಅವರೇ, ವೆಲ್ಕಮ್ ವೆಲ್ಕಮ್. ಥ್ಯಾಂಕ್ ಯು, ಲೈಕ್ ಕೊಡ್ತೆ. ಥ್ಯಾಂಕ್ ಯು ಪ್ರೀತಿ ಸಿಸ್. ಗೀತಾ ಸಿಸ್ ಥ್ಯಾಂಕ್ ಯು. ಭುಜಂಗ ಶೆಟ್ಟಿಗಾರ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಆನ್ ಇಪ್ಪು ಸಿಸ್. ಓಕೆ ಓಕೆ ಪ್ರೀತಿ ಸಿಸ್, ಓಕೆ ಓಕೆ ಬೇಲ ಅನ್ಪ್ಲೆ ಪ್ರೀತಿ ಸಿಸ್. ಓಕೆ ಗಟ್ಟಿ ಮಲ್ಪೆರೆ ಉಂಡ ಗಟ್ಟಿ ಮಲ್ಪೆರೆ ಎತ್ತನ ಸಿಂಪಲ್ ಡೈರೆ ಕಂಡ್ರವಲ್ಲ ಸಿಂಪಲ್ ಇರೆ ಕನ್ಪೆಗೆ ಗಟ್ಟಿದ ಚಿಕ್ಕಿದೇರೆ ಕನ್ಪೇರು. ಭುಜಂಗ ಅವರು ಕೇಕ್ ಕೊಡ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸಿಂಪಲ್ ಬಾಯ್ ಭುಜಂಗ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಭುಜಂಗ ಅವರು ಸಪೋರ್ಟಿಂಗ್ ಅಂದ್ರೆ ಮೀನ್ ಕೈಪು ಮಲ್ತೊಂದುಲ್ಲೆ ಸಿಸ್ ಮಲ್ಪ್ಲೆ ಮಲ್ಪ್ಲೆ ಎಂಗುಳು ಬರ್ಪ ಮೀನ್ ಕೈಪು ಎಂಗುಳು ಇನಿ ಬತ್ತನದಾದ ಪ್ರಯೋಜನ ಪ್ರೀತಿ ಸಿಸ್. ಸೋಮವಾರ ತಿನ್ನಿ ಇನಿ ಸೋಮವಾರ ನಾವು ನಾನ್ ತಿನ್ನುದಿಲ್ಲ ಮನೆಯಲ್ಲಿ, ಮತ್ತೆ ತಿಂತಾರೆ ಎಲ್ಲರೂ. ಲೇಟ್ ಆಂಡ್ ಸಿಸ್ ಅಂದಿ ಆನ್ಲೈನ್ ಲೇಟ್ ಲೈವ್ ಬರ್ತೀನಿ. ಮೀನ್ ಕಜ್ಜಿ ಬಂದ ಲೇಟ್ ಆಂಡ ದಾದೆ ಮೀನಿ ಪ್ರೀತಿ ಸಿಸ್. ಸುನಿಲ್ MS K ಸುನಿಲ್ ಅವರೇ ಚಾನಲ್ ಇದೆಯಾ? ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಸುನಿಲ್ ಅವರೇ, ಹಾಯ್. 100% ಇಪ್ಪುವೆ. ಓಕೆ ಓಕೆ ಪ್ರೀತಿ ಸಿಸ್, ಓಕೆ. ಗುಡ್ ನೈಟ್ ಭುಜಂಗ ಅವರೇ, ಗುಡ್ ನೈಟ್. ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಎಂಕ್ ಸಬ್ ಕೊರ್ಲೆ ಪಲ್ಲೆ ಮಾತಾಡ ನೋಡಿ ಎಲ್ಲರೂ ಪ್ರೀತಿ ಸಿಸ್ಗೆ ಕನೆಕ್ಟ್ ಆಗಿ ವಿಡಿಯೋ ನೋಡಿ, ಅವರ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಆಯ್ತಾ ಎಲ್ಲರೂ ಕೂಡ. ಮಲ್ತೆ ಒಂಜಿ 10 ನಿಮಿಷ ಒಪ್ಪುನಿ ಪ್ರೀತಿ ಸಿಸ್. ಪ್ರೀತಿ ಅಕ್ಕ ಆ ಇರ್ನೈತೆ 1K ಆವೆರತೆ 1K ಆವೆರತೆ ಏಳು ಅವಡ ಸಿಂಪಲ್ ಬಾಯ್ ಒಂಜಿ 4 ಐಡಿ ಬತ್ ಕೊರ್ಲೆ ಪ್ರೀತಿ ಸಿಸ್ ಅರೇನ 7 ಅವಡಿಗೆ ಖಾಲಿ 1K ಬಕ ಪಾರ್ಟಿ ಉಂಡಿರೇಗ. ಸಿಂಪಲ್ ಬಾಯ್ ಪ್ರೀತಿ ಅಕ್ಕ ಹೀರೋ ಆನ್ ಬೇಜಾರ್ ಮಲ್ಪೊಡ್ಚಿ 7 ಆವಡು 1K 7 ಆವಡೆ ಎಲ್ಲರೂ ಕೊಡಿ. ಇನ್ನು ಭುಜಂಗ ಕೊಡ್ತೀರಾ? ಭುಜಂಗ ಶೆಟ್ಟಿಗಾರ ಅವರೇ ಪ್ರೀತಿ ಸಿಸ್ಗೆ ಒಂದ್ಸ ಕನೆಕ್ಟ್ ಆಗಿ, ಮತ್ತೆ ಸಿಂಪಲ್ ಬಾಯ್ ಕನೆಕ್ಟ್ ಆಗಿ ಪ್ರೀತಿ ಸಿಸ್ಗೆ 2 ಜನ ಒಪ್ಪುಡೆಲ್ಲ ಲೈವ್ ಬಕ್ಕೆ ಕಡ್ಪುರ ಬೈದ್ ನಕು ಪೂರ ಎಲ್ಲ ಇದೆ ಕನೆಕ್ಟ್ ಆಗ್ತೇವೆ ಪ್ರೀತಿ ಸಿಸ್. ಯಾಲ್ನ ತಿನ್ಪುಜಿ ಸಿಸ್ ಅಗ್ಲೇಗ ಅಂದ ಎಂಕುಲ ಪ್ರೀತಿ ಸಿಸ್ ಇದು ಸೋಮವಾರ ತಿನ್ಪುಜಿ ಆಡಲ್ಲ ಎಂಕುಲ್ ಮಲ್ತು ಕೊರ್ಪ ಅಕುಲ್ ತಿನ್ಪೇರು ಅಂಚ ಎಬ್ಬೆ ಈ ಅರೆಗ್ ಪಾರ್ಟಿ ಯಾನು ಕೊರ್ಪುಜಿ ಅವು ಬಲ್ಲ ಪಿಟ್ಟಾಸಿಗೆ ಸಿರಿ ಲೈವ್ಗೆ ಬನ್ನಿ ಗಿಫ್ಟ್ ಸಿಗುತ್ತೆ ಅಂದಿ ಪ್ರೀತಿ ಸಿಸ್. ಆ ಸಿರಿ ಸಿಸ್ನ ಲೈವ್ ಮಸ್ತ್ ಜನ ಬರ್ಪೇರಿ ಬಕ್ಕ ಚಂದ್ರಿಕಾ ಸಿಸ್ನ ಲೈವ್ ಬರ್ಪೇರಿ ಮಸ್ತ್ ಜನ ಇರೇ ಗೌಲಿನಿ 1K ಮಲ್ಪೋಲಿ ಒಂಜಿ ಪರ್ಬೊಗು ಲೇಜಿ ಬಜ್ಜಿ ಕುರೆ ಅನ್ನಿ ಆನಿ ಪತ್ತನೆ ಜತೆ ಆನ್ಯೋನ ಅದೇ ಸಿಂಪಲ್ ಬೈ ಒಂಜಿ ಪರ್ಬಗ್ಲೆಪ್ಪು ಜರ್ ಅವಲ ಮಲ್ಲ ಪರ್ಬತಿನಿ ಕಲ್ನ ಪೋಯರ ಸಿಂಪಲ್ ಬಾಯ್. ಪ್ರೀತಿ ಅಕ್ಕನ ಮೆಸೇಜ್ ತೋಜುಜಿ ಅರೆಗಿತ್ತೆ ಮೆಸೇಜ್ ತೋಜಿ ಭಯ ಆಣತೆ ಮೆಸೇಜ್ ತೋಜಿ ನನ್ನ ಸಿಂಪಲ್ ಬಾಯ್ಗೆ ನಾನು ಮೆಸೇಜ್ ಟೈಪ್ ಅಲ್ಲಿ ಪಾಡ್ನು ಮಾತ್ರ ನನ್ನ ಮೆಸೇಜ್ ತೋಜಿ ಪ್ರೀತಿ ಅಣ್ಣ ಪನದುಲ್ಲೆ ತೆಲ್ತದಲ್ಲ ಪ್ರೀತಿ ಸಿಸ್ನ ಕಜಿ ಪೌಲೆ ಆಪುಡ ಅಂದಿತ್ತೆ. ಪ್ರೀತಿ ಅಕ್ಕ ಬ್ಲಾಕ್ ಮಲ್ತಾರ ಕೆಲವೊಂದಿದೆ ಏರ್ ಬ್ಲಾಕ್ ಮಲ್ಪುನಿ ಎಲ್ಲ ಬ್ಲಾಕ್ ಮಲ್ಪುಜಿ ಪೊಕ್ಕಡೆ ಅಂದು ಹೈಡ್ ಆಪುಂಡು ನನ್ನ ಹೈಡ್ ಆಪುಂಡು ದಾದೆ ಮೀನಿ ಪ್ರೀತಿ ಸಿಸ್ ಪಂಡರ ಇದು ಎನ್ಕೆ ಎನ್ನ ಇಜ್ಜತೆ ಎನ್ ಮೆಸೇಜ್ ವಲ್ಲ ಪೋಣ ಎಂತ ಮೀನ್ಲದ ಆಲ ಎಡ್ಡೆ ಬರ್ಪು ಜತೆ ಕೆಲವು ಫುಲ್ಲ. ಓಕೆ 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 ನನಗೆ 10 ನಿಮಿಷ 5 ನಿಮಿಷ ಅಲ್ಲೇ 10 ನಿಮಿಷ ಅಲ್ಲೇ ಬಕ್ಕೆ ಅಲ್ಲ ಪೋಪಿನಿ ಪೊಡಿ ಮೀನು ಅವು ಮಲ್ಪೆರೆ ಲೇಟ್ ಪೊಡಿ ಮೀನು ಅದೇ ಏರ ಹೈಡ್ ಮಲ್ತೀರ ಅಂದಂದು ಸಿಂಪಲ್ ಬೈ ಇರೇನ್ ರಪ್ಪ ಹೈಡ್ ಮಲ್ಪೇರು ಇರ್ ಪಿಟ್ಟ ಸಿಗತೆ ಬಜ್ಜಿ ಬಂಗಾವ್ ಅಂದಿ ಎಂಕಲ ಪೊಡಿ ಮೀನು ಬಜ್ಜಿ ಬಂಗ ಯಾನ ಬಂದಿನಿ ಎಲ್ಲೆಲ್ಲ ಮೀನ್ ಕಲಚ್ಚಿ ಏತು ಪೊರ್ತು ಗೊತ್ತನೆ ಪೊಡಿ ಮೀನ್ ಮಲ್ಪರ ಬೇರೆಕ್ಕೆ ಪುರತೆ ತರುಬುತೆ ಆಂಡಲ ಒಂಜಿ ಆಪುಣ ಎಲ್ಲ ಬೇರೆಕೆಲ್ಲ ಮೀನ್ ಪುರ ಒಪ್ಪುಣ ಅವು ಚೂರು ಲೇಟ್
ಕೊಲತರು ಕೊಲತರ ಎಡ್ಡೆ ಹಾಪುಂಡು ಮಾತ್ರ ನಮ್ಮ ಪೊಡಿ ಮೀನು ಪಂಡಲ ಕೊಲತರದ ಕಜಿಪುಂಡತಿ ಬಾರಿ ಲಾಯ್ಕ್ ಹಾಪುಂಡು. ಕೊಲತರು ತರುಬೂತಾಯಿ ಐತ ಪುರ ಕಜಿಪ್ ಮಸ್ತ್ ಲಾಯ್ಕ್ ಹಾಪುಂಡು. ಆಂಡ ಇತ್ತೆ ಕೊಲತರ ತೂವೆರ್ನ ಇಜ್ಜಿ ಸಿಂಪಲ್ ಬೈ ಒಡೆ ಪೋತುಂಡು ಕೊಲತರ ಪುರ ತೂವೆರಿನ ಇಜ್ಜಿ ಕೊಲತರ ಅತೆ ಕೊಲತರ ಇತ್ತೆ ಓ ಮೀನ ತೂವೆರಿ ಇಜ್ಜಿ ಪಿರಿಯಾ ಪಿರಿಯಾ ಪಿರಿಯ ಮೀನು ಅತ್ತು ಬೇತೆನನೊಂಜಿ ಉಪ್ಪು ಪಂಡೇರು ಪನೊಂದುಲ್ಲೆರ್ ಅವು ಪ್ರೀತಿಗ್ ಎಟ್ಟಿಗ್ ಪೋಪುಂಡಕ್ಕ ಅಂದೆ ಎಟ್ಟಿಗ್ ಪೋಪುಂಡ ಅಂಚಲ ಉಂಡು ಗೊತ್ತು ಮೀನ್‌ದ ಪೂರ ಗೊತ್ತೆ ಗೊತ್ತು ಜಿ ಮುನನಿ ಪ್ರೀತಿಸಿ ಸೀರೆ ಲೆಹಂಗಾ ಪಾರ್ದು ಜೆಂಜಿ ಪತ್ತದು ಜರ ಅವು ಇಜ್ಜ ಐತ ಗಜಿ ಪಲ್ತು ಕೊರ್ಲೆ ಕೊಲತರ ಲೈವ್ ಮಲ್ತೊಂದುಂಡು ಬಂಗುಳೆಲ್ಲ ಕೊಲತರ ಲೈವ್ ಮಲ್ತೊಂದುಂಡು ಬಂಗುಡೆ ಮೆಸೇಜ್ ಮಲ್ತೊಂದುಂಡು ಈ ಸಿಂಪಲ್ ಕೂಡ ದಾಲ ಮೇಲೇಜ್ ಅಲ್ಲ ಇದು ಯಾನ್ ಕೊಲತರ ಪ್ರೀತಿ ಸಿಸ್ ಬಂಗುಡೆನಾ ದೇವಾ ತೂಲಿ ಪ್ರೀತಿ ಸಿಸ್ ಈರ್ ಬಂಗುಡೆಗೆ ಯಾನ್ ಕೊಲತರಿಗೆ ಅಯ್ಯೋ ದೇವ ದೀಪೆತ್ತೆ ಮಂಡೆಗೆ ತೂಲಿಗೆ ಯಾನ್ ದಾನೆ ತಿಮಿಂಗಿಲನ ಬೊಡ್ಡಿ ಈರ್ ಗೋವನ್ ನಿಂಗ್ ಗೊತ್ತುಜಿ ಮಾರ ಈರ್ ಪೊಡಿ ಎಟ್ಟಿ ತೋಜೋಡು ಈರ್ ಎಟ್ಟಿದ ಪೊಡಿ ಆದವು ಎಲ್ಲೆಲ್ಲಿ ಎಟ್ಟಿ ಪೊಡಿ ಅವು ತೋಜೋಡಿ ಮುಲ್ಪ ದಾನೆ ಕತ್ತಲೆ ಅವು ಲೈಟ್ ಪಾಡ್ದಿಜ್ಜಿ ಕತ್ತಲೆ ದೇವರೇ ಕೇಬಿ ದಕಲ ಸ್ಟ್ರೈಕ್ಗೆ ಜಗಣ್ಣ ಅಂಚ ಕತ್ತಲೆ ಇಲ್ಲಿ ಇಂಚೆನೆ ಕತ್ತಲೆಡೆ ಚಂದ್ರೆ ತೋಜೇನೆ ನರಡು ತುಲೆ ನರಡು ಚಂದ್ರ ಇಜ್ಜ ಯಾವ ಜಾತ್ ಬೆಳದಿಂಗಳಿಜ್ಜ ಎಪ್ಪ ಬೊಡ್ಡಿ ಎಟ್ಟಿ ಎನ್ನ ಕೈಪು ಆಜಿಡ್ಡ ಇರನ ಇನಿ ತೂಲೆ ಗೊಂಕೂರು ಕಪ್ಪೆ ಅಣ್ಣ ಆರು ಗೊಂಕೂರು ಕಪ್ಪೆಗೆ ಎಡ್ಡೆ ಅವಳು ಯಾನ್ ಎಟ್ಟಿದ ಬೊಡಿ ಆಡಲ ಬಂಡೆ ಒಂದೆಡ್ಡೆಂಡಿಯ ಗೋಂಕೂರು ಕಪ್ಪೆ ಅವು ಎಡ್ಡೆಂಡಿ ಜಗ್ಗು ರಾಜ ಹಾಯ್ ಮೋನೋ ಸ್ಟಾರ್ ಅಂದು ಜಗ್ಗಣ್ಣೆ ಮೋನೋ ಸ್ಟಾರ್ ಪ್ರೀತಿ ಪಿನ್ ಮಲ್ತಾರ ನೀರ್ನೆಲ್ಲ ಕತ್ತಲೆದೆಗೆ ಹೌದಾ ಅಂಚ ಯಾರಿದ್ದ ಜಪ 5 ನಿಮಿಷ ಉಪ್ಪು ನಾನು 10 ನಿಮಿಷ ಆತೆ ಚಂದ್ರನ ನಡುಟು ಆನೆದ ಫೋಟೋ ಉಂಡು ಅಂದ್ ಸಿಂಪಲ್ ಬಾಯ್ ಚಂದ್ರನ ನಡುಟು ಓ ಫೋಟೋ ಎಲ್ಲ ಕುಲ್ಲುದು ಜಿ ಐಕ ಆನೆದ ಫೋಟೋ ಸೂಟ್ ಆಂಡ ಐಕ್ ದೀತಿ ನಡೆಗ್ ಶೋಕ್ ತೋಜ್ಜ ಆನೆದ ಫೋಟೋ ಜಗ್ಗು ಇನಿ ಯಾನ್ ಕತ್ತಿ ಕುಟೋದು ಇತ್ತೀರ್ ಮೀನ್ ಪೊಡಿ ಮೀನ್ ಮಲ್ಪೆರೆ ಕತ್ತಿ ಕುಟೋದುಲ್ಲಾರ ಪ್ರೀತಿ ಎನ್ನ ವಿರೋಧಿ ಓ ಅಂಚನಾ ಇತ್ತೆ ವಿರೋಧಿ ಇತ್ತೆ ವಿನಿ ಮೂಲ ವಿರೋಧಿ ಸಮಾವೇಶನ ಅಂಚೆತೆ ಲೈಟ್ ಇಜ್ಜಿ ಅದೇ ಕತ್ತಲೆ ಕತ್ತಲೆ ಲೈಕ್ ಥ್ಯಾಂಕ್ ಯು ಜಗಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದು ಲೈಕ್ ಕೊಟ್ಟದ್ದಕ್ಕೆ ಎಂತ ಜಗಣ್ಣ ನಂದು ಒಂದಕ್ಕೆ ಬೇಡವ ಕೋಪ ಒಂದಕ್ಕೆ ಬೇಕು ಬೇಕು ಏಳು ಅವಡಿಗೆ ನನ್ನ ಒಂದಕ್ಕೆ ಗರೆಗೆ ಏಳು ಬಕ್ಕ ಹೊರ ಒಂಜಿ ಚೂರು ರಡ್ಡು ಜಾಸ್ತಿ ಅವಡಿಗೆ ಪ್ರೀತಿಸಿಸ್ ಹೊರ ನಮಕ್ ಲೆಸ್ಸ ಒಂದು ಪೋಪುನು ಎನ್ನ ಒನ್ಕೆ ಅನಗೆ ಏತು ಲೆಸ್ಸ ಒಂದು ಪೋದು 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 ಒನ್ಕೆ ಅಣು ಜಗ್ಗು ಅಣ್ಣ ಇತ್ತೆ ಶತ್ರು ಹಿತ ಶತ್ರು ಪ್ರೀತಿ ಅಕ್ಕ ಕತ್ತಿ ಪತ್ತೆರೆ ಈರು ವೈಟಿದ ಮಹಾಕಾಳಿಯ ಕನ್ಕೇನೊಂದುಲ್ಲೇರು ಧಿಕ್ಕಾರ ಧಿಕ್ಕಾರ ಪ್ರೀತಿಗೆ ಧಿಕ್ಕಾರ ಪನೊಂದುಲ್ಲೇರು ಜಗ್ಗಣ್ಣೆ ಯಾಕೆ ಜಗ್ಗಣ್ಣ ಧಿಕ್ಕಾರ ಯಾಕೆ ಧಿಕ್ಕಾರ ರಾಜಿ ಆಗಿ ಜಗ್ಗಣ್ಣ ಇನ್ನ ಚಾನಲ್ ಮೋನ ಆಂಡಿ ಏತ ಅವಡು ನನ್ನ ಮಸ್ತ್ ಅವಡ ನನ್ನ ಅಂದಣ್ಣ ಪನೊಂದುಲ್ಲೇರು ಅಂದಿಗೆ ಸಿಂಪಲ್ ಬೈ ಅಂದಿಗೆ ಸರಿ ಓದುಲೆ ಏನ್ ಓದುಡಾ ಧಿಕ್ಕಾರ ಧಿಕ್ಕಾರ ಪ್ರೀತಿಗೆ ಕಕ್ಕಾರನ ಯಾನ್ ಧಿಕ್ಕಾರನೇ ಓದಿನಿ ಕಕ್ಕ ಅವ್ವ ಕಕ್ಕಾರಯೇ
ಜಗ್ಗು ಅಣ್ಣ NH ನೀನಿ ಕೆರ್ಪೆ ಅವಿಯರಿ NH ಮೋನ ಪಂಡದಾದ ಪಾಪ ಜಗನ ಮೋನ ಪಂಡದಾದಂದೆ ಗೊತ್ತು ಜಿಂಗ್ಲಿ ಏಪಲ ಕೇರ್ನಗಲ ಬಂದ್ಬಿನಿ ಮೋನ ಪಂಡದಾದಂದೆ ಯಾನ್ ಬಂದ್ಬಿನಿ ಪಲ್ಲೆ ಜಗಣ್ಣ ಈರೆ ಪಣೊಡಿತ್ತೆ ನನ್ನ ಮೋನ ಪಂಡದಾದನ ಅಂದೆ ಆತ ಜೇ ಜಗಣ್ಣ ಮಸ್ತ್ ಅವಡು ನನ್ನ ಬೊಡ್ಡಿ ಶಾಲೆ ಪೋಪಂಡ ಕುಕ್ಕುದ ಗೆಲ್ಲುಗ ಕುಲ್ಲರ್ ಕುಲ್ಲರ್ ಸಿಂಪಲ್ ಬಾಯಿ ನಾನೆಲ್ಲ ಶಾಲೆಗೆ ಹೋಗುವ ಕುಕ್ಕುದ ಗೆಲ್ಲು ಕೂಡ ಮುಟ್ತಾ ಇರ್ಲಿಲ್ಲ ಒಂಜಿ ಇರಲ ಮುಟ್ಟೊಂದಿತ್ತು ಜಂಗುಲ್ ಗೊತ್ತುಂಡೆ ಶಾಲೆ ಪನ ಎಂಗುಲ್ ಸೀದಾ ಪೋಪಿನಿ ಸೀದಾ ಬರ್ಪಿನಿ ಎಂಗುಲ್ ದಾಲೆ ಒಯ್ತಲ ಪೂರ ಮುಟ್ಟೊಂದಿತ್ತು ಮೋನ ಪಂಡ ಓಣಿ ಅತ್ತೆ ಅನ್ನಂದು ಓಣಿ ಏಣಿ ಅತ್ತು ಓಣಿ ಅವು ಪಾಪ ಆ ಬಾಲೆಗ್ ಮೋನ ಪಂಡ ದಾಲ ಗೊತ್ತೇ ಇಜ್ಜಿ ದೇಗ ಕೇನು ಅವು ಯಾರು ಕೇಂದು ತಪ್ಪಾಡಿತ್ತೆ ಕೇಂದಿ ಪೊಕ್ಕಡೆ ಕೇಂದು ತಪ್ಪಾಣಿತ್ತೆ ಮಸ್ತ್ ಆವೊಡ್ಗೆ ಮೋನೆಗ್ ಒಂಜಿ ಬಾಲ್ದಿ ಆವೊಡ್ಗೆ ಪನೊಂದುಲ್ಲೆರ್ ಒಂಜಿ ಬಾಲ್ದಿ ಆವಡ್ ಒಂಜಿ ಡ್ರಮ್ ಆವಡ್ ಅರೆಗ್ ಮೋನ ಪಂಡ ದಾದಂದೆ ಗೊತ್ತುಜಿ ಪಂಡ ಇರ್ ಒಂಜಿ ಬಾಲ್ದಿಲ ಒಂಜಿ ಡ್ರಮ್ಲ ದಾದ ಗೊತ್ತೇ ಆಪುಜಿಗರೆ ಮೋನ ಪಂಡ ದಾದಂದೆ ಗೊತ್ತುಜ್ಜಿ ಕೆತ್ತೆ ಒಂದು ಮೋನ ಒಂದೆ ಬಾರಿ ಬಂಗಾಣ್ ಮಾರ್ರೆ ಆವಿತ್ತು ನಾನು ಲೈವ್ ಎಂಡ್ ಮಂತೊಂದಿಲ್ಲ ಮಾತಿರ್ಲ ಧನ್ಯವಾದಗಳು ಪಂದ್ ಯಾನ್ ಇನ್ನಿತ ಲೈವ್ ಎಂಡ್ ಮಂತೊಂದಿಲ್ಲ ಎಲ್ಲ ಕಾಂಡೆ ಎನ್ಮಾಂಟೆ ಲೈವ್ ಬತ್ತಿರಲ್ಲ ಮಾತೆರ್ಲ ಬತ್ ಸಪೋರ್ಟ್ ಮನ್ಪ್ಲೆ ಇಜಿಂದೆಲ್ಲ ಬಯ್ಯ ಕಾಣೆ ಬತ್ತಿಜಿಲ್ಲ ಬಯ್ಯ ಕಣ್ಣ ಲೈವ್ ಬರ್ಪೆ ಅಪ್ಪಗಲ ಬತ್ತಾನ ಸಪೋರ್ಟ್ ಮನ್ಪ್ಲೆ ಒರ ಆಯ್ನಾತ್ ಬೇಗ ಜಗಣ್ಣ ಮೋನ ಆವಡ್ ಪ್ರೀತಿ ಸಿಸ್ನ ಮನ್ಕೆ ಆವಡ್ ಪ್ರೀತಿ ಸಿಸ್ನಲ ಮೋನ ಆವಡ್ ಸಿಂಪಲ್ ಬಾಯ್ನಲ ಮೋನ ಆವಡ್ ಪೂರೆನ ಚಾನಲ್ ಮೋನ ಆದ್ ರಾಜಿರ್ಲ ಕುಪ್ಪುಲಿ ನಿಕುಲ್ ಪಂದ್ ಯಾನ್ ನಿತೆನ ಲೈವ್ ಎಂಡ್ ಮಂತೊಂದಿಲ್ಲ ಮಾತಿರ್ಲ ಧನ್ಯವಾದಗಳು ನಿಕುಲ್ 5 ನಿಮಿಷ ಸಪೋರ್ಟ್ ಮಂತ್ ಬಲಿಪ್ಪರು ಒಡೆ ಬೋಲ್ ಅತ್ತೆ ಜಗನ್ ದಾದ ಮಾತಿರ್ಲ ಸಪೋರ್ಟ್ ಮಲ್ಪೊಡು ಐಕ್ ಪೂರೆಗ್ಲ 5 ನಿಮಿಷ 10 ನಿಮಿಷ ಸಪೋರ್ಟ್ ಮಲ್ ಟುಕ್ಕ ಪೋಪಿ ನಿಂಗಲು ಅವಾಗ ಮಾತಿರ್ಲ ಸಪೋರ್ಟ್ ಮಲ್ದಿಲ ಕಾಪುನತೆ ಅಂಚ ಇತರ ಅಡ್ಡು ದಿನ ಯಾನ್ ಎರೆಗ್ಲ ಸಪೋರ್ಟ್ ಮಲ್ಪೆಲ್ಲ ಪೋತುಜಿ ಮೊನ್ನೆ ಕಾಣೆ ಎರ್ನೆಕ್ ಲೈವ್ ಬತ್ತಿತ್ತದೆ ಅವ್ವೆ ಬಕ್ಕ ಎರ್ನೆಗ್ಲ ಪೋತುಜಿ ಬಿಸಿ ಓಕೆ ಸಿಸ್ ಪೋಪೆ ಯಾನ್ ಎನ್ನ ಕಜಿಪ್ಪು ಆಪುಜೀನಿ ಅಂದಂದಿ ಕಜಿಪ್ ಮಲ್ಪೆ ಯಾನ್ಲೈತೆ ಲೈವ್ ಎಂಡ್ ಮಲ್ಪೆ ಜಗ್ಗು ರಾಜ ರಾಜಿ ಪನೊಂದುಲ್ಲೆ ನಾ ರಾಜಿ ಆಂಡಿಯೆ ನನ ರಾಜಿ ಅಂಚೆನೆ ಮಲ್ಪಲೆ ಮೋನೋ ಆಯ್ ಲೆಕ್ಕನೆ ಅಂದಿ ಜಗಡ್ ದಾದ ಮಲ್ಪುಡು ಜಗನ ಪೂರ ತೂವೋಡಾಪುಡತೆ ಮಾತ ಕಡೆ ಇಟ್ಲ ಪೋಡು ಬಕ ಮಾತ ಇಲ್ಲದಲ ತೂವೋಡು ಬಕ ಬಿದೆ ಮದಿವೆಗ್ಲ ಪೋಡು ಮೆಹಂದಿಗ್ಲ ಪೋಡು ಹಳದಿಗ್ಲ ಪೋಡು ಅವಾನಗ ಮೋನ ಆಯ್ ಲೆಕ್ಕನೆ ಅತೆ ಧನ್ಯವಾದ ಮಹಾರಾಣಿ ಮನೋನುಲ್ಲೇರು ಥ್ಯಾಂಕ್ ಯು ಎಲ್ಲರಿಗೂ ಕೂಡ ಧನ್ಯವಾದಗಳು ಓಕೆ ಬಾಯ್ ಆಲ್ ಎಲ್ಲ ತಿಕ್ಕಗ ಬಾಯ್ ಮಾತಾ ಕಡೆಗೆ ಪೋಡ್ಚಿ ಅಯ್ಯೋ ಅವು ಪನಿ ಬಕ್ಕ ಪೋಡಾಪುನತಿ ಜಗ ನಕುಲ ಬರ್ಪೆರತೆ ಅಂಚ ಸಿಂಪಲ್ ಅನ್ನ ಬಾಯ್ ಓಕೆ ಬಾಯ್ ಆಲ್ ಮಾತಿರ ಬಾಯ್ ಜಗನ್ನ ಬಾಯ್ ಸಿಂಪಲ್ ಬಾಯ್ ಬಕ್ಕ ಪ್ರೀತಿ ಸಿಸ್ ಬಾಯ್ ಬಕ್ಕ ಕಡೆ ಏರ್ ಬತ್ತಿತ್ತೇರಿ ಗೀತಾ ಸಿಸ್ ಸುಮಾ ಸಿಸ್ ಮಲ್ಲಿಕಾ ಸಿಸ್ ಬಕ್ಕ ಮಾತಿರ ಕೆಲವು ಜನ ಇತ್ತೇರಿ ಬಕ್ಕ ಜೋಗಿ ಅಣ್ಣ ಬಕ್ಕ ರಂಜಿತ್ ಬಕ್ಕ ಕಿರಣ್ ಬಕ್ಕ ಏರ್ ಪೂರ ಬತ್ತಿರ ಅಕ್ಲಿ ಪೂರ ಬಾಯ್ ನಮಸ್ತೆ ಮಲ್ತೊಂದು ಯಾನೆನ್ನ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್ ಬಕ್ಕ ಆರಿತ್ತೀರಿ ಭುಜಂಗ ಇತ್ತೇರು ಬಕ್ಕ ಸತೀಶ್ ಇತ್ತೇರು ಅಕ್ಲೆ ಪೂರಿಗ ಧನ್ಯವಾದ ಓಕೆ ಬಾಯ್